ಎಂಚಲ್ಲರು ಪೂರ ಸೌಖ್ಯನೇ. ಇನಿ ಲೈವ್ ಬೈದ ನೆತ್ತ ಒಂಜಿ ವಿಶೇಷ ಪಂಡ ಇನಿ ತುಳು ಚಿತ್ರರಂಗದ ಬಗ್ಗೆ ಒಂಜಿ ಪಾತೆರ ಕತೆ ಮಲ್ಪುಗಾಂದು ಬರೋದಿಲ್ಲ. ಎನ್ನ ಒಟ್ಟುಗು ಎಂಕ ಸಾಥ್ ಕೊರ್ರೆ ಉಳ್ಳೇರು ಎನ್ನ ಗುರ್ಕಾರೆ ಸಂದೀಪ್ ಕೃಷ್ಣ ಬಲಿ. ನಮಸ್ತೆ. ಅಂಚ ಏರುಲ್ಲರು ಕಮೆಂಟ್ ಮಲ್ಪಲೆ. ತುಳು ಚಿತ್ರದ ಬಗ್ಗೆ ಪಣೋಲಿ ನಿಗಲ್ ತೂತಿನ ಸುರುತ ತುಳು ಚಿತ್ರ ಅಂಚ ದಾಲ ಇತ್ತಿನ ಕಮೆಂಟ್ ಇಡು ಪಣ್ಣೆ. ಪ್ರಮೀಳಾ ಆಮೀನ್ ಮೇರ್ ಬೈದೇರು ಹಾಯ್ ಸ್ವೀಟ್ ಹಾರ್ಟ್ ಪಣೊಂದುಲ್ಲೇರು. ವಸಂತಿ ಆಮೀನ್ ಮೇರ್ ಬೈದೇರು ಹಾಯ್ ಪಣೊಂದುಲ್ಲೇರು. ಹಾಯ್ ಪೂರಗಲೆಗ್ಲ ನಮಸ್ತೆ. ಎಂಚಲ್ಲರು ಮಲ್ಲಿಕಾ ಶೆಟ್ಟಿ ಹಾಯ್ ಡಿಯರ್ ಸಿಸ್ಟರ್ ಎಂದು ಪಣೊಂದುಲ್ಲೇರು. ಅಂಚ ಸುರೂತ ತುಳು ಫಿಲ್ಮ್ ಒಂದು ಗೊತ್ತುಂಡೆ. ಸುರೂತ ತುಳು ಫಿಲ್ಮ್ ಎನ್ನ ತಂಗಡಿ ಸುರೂತ ತುಳು ಫಿಲ್ಮ್. ಅಂಚನೆ ನಮ್ಮ ತುಳು ಫಿಲ್ಮ್ ರಾಜ್ಯ ಪ್ರಶಸ್ತಿ ಸುರೂಕಾದ ಸಿಕ್ಕಿನಿ ಬಿಸತ್ತಿ ಬಾಬು ಚಿತ್ರೋಗು. ಹಾಯ್ ಪ್ರದೀಪಣ್ಣ ಹೆಂಚೊಲ್ಲರು. ಚಾಂಡೆ ಸಿಸ್ಟರ್ ಅಂದ್ ಪಣೊಂದುಲ್ಲೇರು. ಮಲ್ಲಿಕಾ ಶೆಟ್ಟಿ ಮೇರು ಚಾಪುರ ಆದ ಕುಲ್ಲಿನ್ ಲೈವ್ ವಿ3 ಕುಸಲ್ದಾರ್ ಬೈದೇರು ನಮಸ್ತೆ ಮಾತೆರೆಗ್ಲ ಅನ್ಪಣೊಂದು ಅಂಚ ನಿಗಲ್ನ ಎಕ್ಸ್ಪೀರಿಯನ್ಸ್ ಪಣೋಲಿ ತುಳು ಚಿತ್ರ ಸುರುಕಾದು ಒಂಜಿ ಥಿಯೇಟರ್ಡ್ ತೂತಿನ ಅನುಭವ ಆವಡು ಅತ್ತಡ ದುಂಬು ನಮ್ಮ ತುಳು ಒಂಜಿ ಪದ್ಯೊಲೆನು ನಮ್ಮ ರೇಡಿಯೋಡ್ಕೆ ಏನೊಂದುತ್ತ ನೆನಪುಂಡೆ. ಆ ಒಂಜಿ ದಿನಕ್ಕೂ ನೆನಪು ಮಲ್ತೊಂದು ನಿಗಲ್ ಎಂಕಲೆಗ್ ಪಣೋಲಿ ಪದ್ಯದ ಬಗ್ಗೆ. ಅಪ್ಪ ಒಂಜಿ ಕನ್ನಡ ಚಿತ್ರಗೀತೆಯೊಟ್ಟಿಗೆ ತುಳು ಚಿತ್ರಗೀತೆ ಮತ್ತು ಬಣ್ಣ ಒಂಜಿ ವೇತನೆ ಒಂಜಿ ವಿಶೇಷ ಒಂಜಿ ವಿಷಯ ಒಂದಿತ್ತು. ಅಂಚನೆ ಡಿಡಿಒನ್ ಉಪ್ಪನಾಗ ತುಳು ಪಿಕ್ಚರ್ಲ ಪಾಡೊಂದುತ್ತೇರ ಅಪರೂಪಗು ಹೊರಾಡಲ ಆ ಒಂಜಿ ಪಿಕ್ಚರ್ ತೂಪಿನ ಪಂಡ ವಾ ಖುಷಿ ಆದಿ ನೋಡಿ. ಕರೆಕ್ಟ್ ಅದನ್ನ ವರ್ಷಕ್ಕೆ ಒಂಜಿ ಬರೋದು ನಲ್ಲದೆ ಅಂದ್ ಅವಾರ್ಡ್ ವಿನ್ನಿಂಗ್ ಪಿಕ್ಚರ್ ಪಾಡೊಂದುತ್ತೇರ ಆ ಟೈಮ್ ಎಂಕು ತೂತ ಯಾಲ್ನ ತೂತಿನ ಕೆಲ ನೆನಪುಂಡು. ಪೆಟ್ಟಾಯಿ ಪಿಲಿ ತೂತ ಕೋಟಿ ಚೆನ್ನೈ ಬದ್ಕೆರೆ ಬುಡ್ಲೇದ ತೂತ ಕೆಲವು ಮೂವೀಸ್ ತೂತ ತುಳುತ ಮಾತ ಅಂಚ ತುಳು ಬಣ್ಣ ನಂಗೆ ಕೊಂಚ ಬಾರಿ ಮುಟ್ಟಾಗ ನಮ್ಮ ಇಲ್ಲದ ಬಾತೇನು ಅಂಚಂದ ಭಾಷೆ ಅಂಚ ಆ್ಯಕ್ಚುಲಿ ಇಂಕ ನಾನು ಊರುಡಿತ್ತೇನೆ ಬಂದಾಡಲ್ಲ ಇಂಕಲು ಐತೆ ನಾನು ಇಂಕಲು ಮುಪ್ಪದು ಬೇಡಲ್ಲ ಬಟ್ ನಾನು 10-15 ವರ್ಷ ಆನು ಇಂಚೆ ಬರ್ತದ್ದು. ಬಟ್ ಊರು ಪೋಯಿನ ಪಗಲ ನಂಗೆ ಕೆಲವಾರ ಈ ಪರ್ಬ ಅಥವಾ ಜನ ಜಾತ್ರೆ ಅವರ ತಿಕ್ಕೊಂಡು ಪೂಜೆ ಇಂಕ ಬಾರಿ ಕಮ್ಮಿ ತಿಕ್ಕೊಂಡು. ಬಟ್ ವಿಶೇಷವಾದ ಇಂಕ ಮಾತ ಗೊತ್ತೇ ಇಂಕೆಲ್ಲ ವಿಷಯ ಬಂದ ಬೇರೆ ನಮ್ಮ ಸುನೀತನ ಚಾನಲ್ ಸ್ಟಾರ್ಟ್ ಆಂಡು ತುಳುಗೆ ಅಂತ ಬೆಂಚಿಲ್ಲ. ಸೊ ಐದು ಬಗ್ಗೆ ಇಂಕ ನಮ್ಮ ತುಳು ಆಚಾರ ವಿಚಾರ ಅವಡು ಅಥವಾ ಈತ ಸಂಸ್ಕೃತಿ ಈತ ಸಂಸ್ಕೃತಿದ ಒಂದು ಮಾತು ವಿಷಯ ಗೊತ್ತೇನೆ ಬೇರೆದ ಹತ್ರ ಹಂಚಿ ಬೇರೆ ನಿಮ್ಮಲ್ಲ ಸೊನ್ನೆಲ್ಲ ಒಡ್ಜಿ ಎಂಕ್ ಪಂಡ ಒಂದು ಪೂರ ತೆರೆದು ಮಲ್ದಿನತ್ತು ಯಾನ್ನ ತೆರೆಯೊಂದು ಒಂಜಿ ಗೊತ್ತುತ್ತಿನ ಒಂಜಿ ಪಟ್ಟೊಂನ ಒಂಜಿ ಎಲ್ಲೆ ಪ್ರಯತ್ನ ಒಂದು ಅಂಡ ಈ ಪ್ರಯತ್ನಗೂ ಮಸ್ತ್ ಜನ ಒಂಜಿ ಸಹಕಾರ ಕೊರ್ತೇರು. ಎಲ್ಲೆ ಟೈಮ್ ಒಂಜಿ ಪ್ರೋತ್ಸಾಹ ಕೊರ್ತೇರು. ಬೊಕ್ಕ ಕಮೆಂಟ್ ಇಂಚ ಮಲ್ಪಲೆ ಈ ವಿಡಿಯೋ ಪಾಡ್ಲೆ ಪಂಡದು ಇಂಕಲೆ ಮಸ್ತ್ ಪ್ರೋತ್ಸಾಹ ಕೊರೊಂದುಲ್ಲೇರ ಅವು ಒಂಜಿ ಮಲ್ಲ ಒಂಜಿ ಖುಷಿತ ವಿಷಯ ಅಂಚ ನನ್ನಲ್ಲ ನಿಗಲ ಒಂಜಿ ಸಹಕಾರ ಇಂಕಲೆ ಓಡು ಖಂಡಿತವಲ್ಲ ಸಪೋರ್ಟ್ ಮಂತಿನೆಟ್ ಹತ್ರ ನಮ್ಮಲ್ಲಿತ್ತೆ ನಿಂಗ್ಲೆಲ್ಲ ಐತೆ ವಿಷಯ ಜಾಸ್ತಿ ತೆರೆಯೊಂದು ಬರೋಲಿ ಇತ್ತೇವ ನಮ್ಮ ಊರ್ದ ದೈವ ದೇವೇರನ ವಿಷಯ ಆವಡತ್ತು ಪರ್ಬದ ವಿಷಯ ಆವಡು ಅಥವಾ ಈ ನಮ್ಮ ವೃತ್ತಿ ಜೀವನ ನಮ್ಮ ಬೇಸಾಯದ ಪದ್ಧತಿ ಅವಡು ಪೆತ್ತ ಕೈ ಕೈನಿದೆ ಅಂಚ ನಮ್ಮ ಪೂರ ವಿಷಯ ಇಂಕ ಪ್ರತಿಯೊಂದು ವಿಷಯ ಬೇರೆ ಚಾನಲ್ ಮಂತಿಬೇಕು ಜಾಸ್ತಿ ಆಗ್ತಿರಿದ್ದು ಐಕ್ ಮೇನ್ ರೀಸನ್ ನಿಕ್ಲು ಮಾತಾಡೋದು ಯಾಪ ನಿಕ್ಲು ಸಪೋರ್ಟ್ ಮಂತಿ ಜೀವನ ಎಂಕ್ಲೆಗಳ ಒಂಜಿ ಉಮೇದು ಬರ ಉಮೇದಕ್ಕೆ ಒಂಜಿ ಕಾರಣ ನಿಗಲಂದು ಪಣೋಲಿ ಅಂಚ
ಶೈಲಾ ವ್ಲಾಗ್ ಮೇರ್ ಹಾಯ್ ಇನ್ ಪಣೊಂದುಲ್ಲೇರು ಹಾಯ್ ಶೈಲಾ ಎಂಚಲ್ಲರು ಶೈಲ ಪ್ರದೀಪ್ ಡಿ ಮೇರ್ ಥ್ಯಾಂಕ್ಸ್ ಫಾರ್ ಶೇರಿಂಗ್ ನಾಲೆಜ್ ಇನ್ ಪಣೊಂದುಲ್ಲೇರು ಥ್ಯಾಂಕ್ಸ್ ಪ್ರದೀಪ್ ಅಣ್ಣ ಆರು ಶೈಲಾ ವ್ಲಾಗ್ ಆರು ದುಬೈಡ್ ಉಪ್ಪುನತೆ ಅಂದು ಆರ್ನಲ ಆಕ್ಚುಲಿ ನಮ್ಮ ದುಬೈಡ್ ಆಪಿನ ಅಂಚಿನ ಕೆಲ ಯು ಐದ ಜಾಬ್ದ ಬಗ್ಗೆ ಅವಡತ್ತು ಮುನ್ಪದ ದಂಡ ಬೇತೆ ಚೇಂಜಸ್ ಆಪಿನಂಡ ಓವಿತ್ತಿನ ಬಂದ ಐತ ಬಗ್ಗೆ ಯಾರನ್ನ ಇನ್ಫಾರ್ಮೇಷನ್ ಕೊರೊಂದಿದ್ದೇವೆ ಜನಕ್ಲಿಗೆ ಜಾಬ್ ಓಡಿತಿನ ಅತನ ಆರ್ನ ಅಂಜಿ ವೆಬ್ಸೈಟ್ ತುಯರ್ ಪೊಂಡ ಆರೆಗೈಟ್ ನಿಕ್ಲಿಗೆ ಏರನ್ನ ಉದ್ಯೋಗದ ಅವಕಾಶ ಅಂಚೆ ದುಬೈಗೆ ಬರ್ಪಿನಂಡ ಅಕ್ಲಿಗೆ ವಿವರ ತಿಕ್ಕೊಂಡು ಸುರುತ ತುಳು ಪಿಕ್ಚರ್ ಒಂದು ಪಣಲಿ ಏರಾಂಡಲ ಸುರುತ ತುಳು ಪಿಕ್ಚರ್ ತುಳು ಪಿಕ್ಚರ್ ಎಂಕಲ ಗೊತ್ತಿದೆ ಆಕ್ಚುಲಿ ಕರಿಯಾಣಿ ಕಟ್ಟಂದಿ ಕಂಡನಿ ಒಂದೇ ಅದು ನಿಜವಾದ ಎಂಕ ಗೊತ್ತಿದೆ ಸುರುತ ತುಳು ಪಿಕ್ಚರ್ ಪಂಡ ಕಲರ್ ಪಿಕ್ಚರ್ ಅದು ಅವೇಡ್ ದುಂಬು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಬರೋಂದುಂಡು ಕಲರ್ಡ್ ತಯಾರಾಯಿನಿ ಕರಿಯಾಣಿ ಕಟ್ಟಂದಿ ಕಂಡನಿ ಅಂಚ ತುಳುಟು ಮಸ್ತ್ ಪಿಕ್ಚರ್ನ ನಿರ್ದೇಶನ ಮಲ್ದಿನ ಒಂಜಿ ಪುದರ್ ನಮ್ಮ ಆರೂರು ಪಟ್ಟಾಭಿ ಮೇರೆಗುಂಡು ಈ ತುಳು ಕರಿಯಾಣಿ ಕಟ್ಟಿನ ಕಂಡನಿ ಏರು ಆಯ್ತಾ ಹೀರೋ ಆದಿತ್ಯ ಮೇರೆ ಕೆ ಎನ್ ಟೈಲರ್ ಅದು ಹೀರೋ ಆದಿತ್ಯ ಡೈರೆಕ್ಟರ್ ಅಂದ್ ಕೆ ಎನ್ ಟೈಲರ್ ಮೇರೆ ಓಕೆ ಫಸ್ಟ್ ಹೀರೋ ಯಾರು ತುಳುಕ ನಮ್ಮ ಕಾಮನ ಬಿಲ್ಲಿನ ಜಗತ್ತು ಶುಭ ಸಂಜೆ ನಮಸ್ಕಾರ ಅನ್ಪಣೊಂದುಲ್ಲೇರು ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಹಾಯ್ ಸುನೀತಾ ಎಂಚೊಲ್ಲರು ಕೇನೊಂದುಲ್ಲೇರು ಥ್ಯಾಂಕ್ಸ್ ಅಕ್ಕ ಆರ್ನಲ್ಲಿ ಅಂಕುಲು ಎಲ್ಲ ತೂಪ ಆ್ಯಕ್ಚುಲಿ ಆರ್ನ ವೀಡಿಯೋಸ್ ಬಾರಿ ಪೊರ್ಲು ಬರೊಂದುಂಡು ಅಂಚದು ದೇಪಣ್ಣ ಮುರಣಿ ಆರಂಜಿ ಟೆಂಪಲ್ ಓದಿತ್ತೀರು ಸೌತ್ ಐತ ಬಗ್ಗೆ ಬಾಯಿ ಅವಳೊಂಜಿ ಜ್ಯೂಸ್ ವಿಷಯ ಬಂತಿದೆ ಎಲ್ಲಂಜಿ ಬತ್ತಿ ಬಕ್ಕ ಊರುಗು ಒಂಜಿ ಪರುಡಲ್ಪ ಅಂಚ ಕಾಮನ ಬೆಲ್ಲಿನ ಜಗತ್ತು ಮೇರ್ಲ ಎಡ್ಡೆ ಒಂಜಿ ಪ್ರೋತ್ಸಾಹ ಕೊರ್ಪೇರು ಎಂಕಲೆ ಅಂಚ ಸೊಲ್ಮೇಲ್ವರೆಗ್ಲ ನಮ್ಮ ಪಿಕ್ಚರ್ದ ಬಗ್ಗೆ ಪಾತೇರ್ ಈರು ತೂತಿನ ಅಂಚಿನ ಫಸ್ಟ್ ಫಿಲ್ಮ್ ತುಳುಟು ಟಿವಿಡ್ ತೂತಿನ ಟಿವಿಡ್ ತೂತಿನ ಅದಾಗ ತೂತೀನಿ ಎಲ್ಲಿಯಪ್ಪನಾಗ ತೂತೀನಿ ಕೋಟಿ ಚೆನ್ನಯ್ಯ ಅದುಪ್ಪು ಕೋಟಿ ಚೆನ್ನಯ್ಯ ಮಸಾಲ ಬತ್ತುಪ್ಪುಂಡು ಯಾನು ಥಿಯೇಟರ್ ತೋತೆ ಆಕ್ಚುಲಿ ಎನ್ನ ಪಪ್ಪ ಮತ್ತೆ ಎತ್ತ ಪೋಂತೀರು ಎನ್ನ ಪಪ್ಪ ಎನ್ನ ಪರಡೈನ ಪಾತ್ರ ಆರೊಂಜಿ ಡ್ರಾಮಾ ರೈಟರ್ ಅಂಚಾರು ನಾಟಕ ಮದ ಮಸ್ತ್ ಬರೆದಿನಾರು ಕೆಲವು ಒಂದು ಮಲ್ತಿ ಪಾಪ ಮಾಜಂದು ಗುಣವತಿ ದೇವರ ಕೊರನ ತಂಗಡಿ ಇಂಚಿನ ಕೆಲವೊಂದು ನಾಟಕ ಬರೀತಾರೆ ಸೊ ಎಂಕ ಏಯಪ್ಪನ ನಿಂಚಲ್ಲ ಯಾರನೊಟ್ಟಿಗೆ ಹೋದು ಸ್ಟೇಜಿಗೆ ಹೋದು ಸೈಡ್ ಕುಲ್ದು ನಾಟಕವಾದ ತೂಪಿ ನಮ್ಮ ಕಾರ್ನೊಟ್ಟಿಗೆ ಬಂದಾಗ ಅಪ್ಪಲು ಪುತ್ತಮಲು ಮತ್ತು ಹೆಂಗೆ ಗೊತ್ತಿತ್ತಿನ ವಿಷಯ ಮತ್ತು ಸೊ ಅಂಚದವು ಆರೇನ ಈ ನಾಟಕದ ಒಂಜಿ ಅಭಿರುಚಿ ಬಕ್ಕ ಒಂಜಿ ಈ ತುಳು ಈ ಫಿಲ್ಮ್ದ ಐತ ಬಗ್ಗೆ ಪೂರ ಆರೆಗೆ ಒಂಜಿತ್ತಿನ ಇಂಟ್ರೆಸ್ಟೆಡ್ ಆದ್ರೆ ಎಂಕುಲ್ಲ ಯಾಲ ಆರೊಟ್ಟಿಗೆ ಪೋಂದಿತ್ತೆ ನಾಟಕದ ಅವಡು ಬಕ್ಕ ಫಿಲ್ಮ್ಸ್ ಅಂಚ ತೂತೆ ಯಾರು ಫಿಲ್ಮ್ ಬದುಕೇರು ಬಿಡ್ಲಿ ಎಂಕು ಥಿಯೇಟರ್ ತೂತೀನಿ ಪಪ್ಪನೊಟ್ಟಿಗೆ ಬೊಕ್ಕ ಕೋಟಿ ಚಾನೆಲ್ ತೂತಾನ ನಿಂಕು ಬಹುಶಃ ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಅಂದೆ ಮಸ್ತ್ ಥ್ಯಾಂಕ್ಸ್ ಏನು ಪಣೊಂದುಲ್ಲೇರು ಥ್ಯಾಂಕ್ಸ್ ಅರ್ನ ಚಾನಲ್ದ ಬಗ್ಗೆ ನಾವು ಪಣ್ಣೇಕಾದು ಪೋಡು ಈರೆಗ್ಲ ಸೊಮ್ಮೆಲು ಅಂಚೆ ಬೊಕ್ಕ ಪಣ್ಣೆ ಇರ್ನ ಪಪ್ಪನ ಓವಂಡಲ ನಾಟಕ ದುಂಬು ಪಂಡ ನಾಟಕನೇ ಸಿನಿಮಾದು ಮಲ್ತೊಂದುತ್ತೇರು ಹೆಚ್ಚಿನ ನಾಟಕ ತುಳು ನಾಟಕನೇ ಸಿನಿಮಾ ಮಲ್ತೊಂದುತ್ತೇರು ಬಯ್ಯ ಮಲ್ಲಿಗೆ ಅವಾರ್ಡ್ ದಾರದ ಬುಡೇದಿ ಅವು ಪೂರ ತುಳು ನಾಟಕನೇ ಪಿಕ್ಚರ್ ಮಲ್ತದೆ ಬಯ್ಯ ಮಲ್ಲಿಗೆ ಫಿಲ್ಮ್ ಮೂವಿ ಅದು ಬತ್ತಿ ಬಕ್ಕಲ ಇತ್ತೆಲ್ಲ ಪಿರ ಅಂಚೆ ನಾಟಕ ಐಕೊಂಜಿತ್ತಿನ ಒಂಜಿ ಬೆತ್ತೇಂಡು ಬೊಕ ಐತ ಒಂಜಿ ವಿಶೇಷದಲ್ಲ ಪನೊಂದು ಬಂದಾಂಡ ಎಂಕಲ್ಲ ಮುಪ್ಪೊಂಜಿ ಎಂಕಲ್ಲ ದುಬೈಡ್ ಎಂಕಲ್ಲ ಒಂಜಿ ನಾಟಕದ ಟೀಮ್ ಉಂಡು ಗಮ್ಮತ್ ಕಲಾವಿದರು ಬಂದು ಸೊ ಎಂಕುಲು ತೆತ್ತುಲೆ ನಾರ್ಮಲ್ ಅದು ಊರ್ದ ಕೆಲವು ಕಲಾವಿದರು ಮತ್ತು ಇದೇ ಊರಿಗೆ ಹೋದು ಅಲ್ಪ ಪರ್ಫಾರ್ಮೆನ್ಸ್ ಮಾಡ್ಕೊಂಡು ಅಂಚೊಂದೊಂಜಿ ವಿಷಯ ಸಾಮಾನ್ಯ ವಿಷಯ ಮತ್ತೆಲ್ಲ ಬರ್ಪೇರು ಕುವೇಟ್ ಪೋಪ ದುಬೈ ಪೋಪೇರು ನಮ್ಮ ಊರ್ದ ಮತ್ತು ಕಲಾವಿದರು ನಕಲು ಬಟ್ ಪಿದೇ ಊರ್ದು ನಮ್ಮ ಕಲಾವಿದರು ನಕಲಿ ಸಪೋಸ್ ಪಂಡ ಎಂಕಲ್ಲ ನಮ್ಮ ಊರ್ದ ಕುಲೇ ಪಿದೇ ಊರ್ಡು ಬೇನೊಂದು ಅಲ್ಪಡ್ದೇ ಒಂಜಿ ಟೀಮ್ ಅಂತಂದು ಅಕ್ಕಲು ಊರಿಗೆ ಬರ್ತದ ಒಂಜಿ ಪರ್ಫಾರ್ಮೆನ್ಸ್ ಮಾಡ್ಕೊಂಡು ಅಂಚಿನ ಬೇತ ಒಲ್ಲ ಆಗ್ತಿಜಿ ಅವು ಹೆಂಗೆ ಪಂಡ ಖುಷಿ ಆಗ್ಬಿಡು ಹಿಂಗೆ ಒಂದು ದುಬೈದ ಹೆಂಗೆ ಗಮ್ಮತ್ ಕಲಾವಿದರು ಬಂದು ಟೀಮ್ ಕುಡ್ಲಡ ನಿಂಗೆ ಕುಡ್ಲ ಟೌನ್ ಹಾಲ್ಡ್ ಬಯ್ಯ ಮಲ್ಲಿಗೆ ಇಂಕು ನಾಟಕ ಮಂತಿತ್ತ ಅವು ಒಂಜಿ ಬಹುಶಃ ರೆಕಾರ್ಡ್ ಆಗ್ತಾರೆ ಫುಲ್ಲು ಜನ ಬರ್ತಿತ್ತು ಅದೇ ಪಡ ಬಯ್ಯ ಮಲ್ಲಿಗೆ ನಾಟಕ ಅಲ್ಪ ಅಲ್ಪ ಒಂದೇ ಪುಣ್ಯ ಊರುಡು ಅಂಚದ ಪುನಃ ಅವಿನ ಇರಲ ಆತ ವಿಶೇಷ ಅವಳು ಎಂಕಲ ಅದು ಗೊತ್ತ ಪರಿಚಯ ಪೂಜೆ ಇರಲಿಲ್ಲ ಅದೇ ಪಡ ಹೆಂಗೆ ದುಡ್ಡು ಪುನಃ ಆತ ವಿಶೇಷ ಬಟ್ ನಾಟಕ ಬಾರಿ ಬರಲ ಅಂತಂದು ಐಕಾತ್ರ ಜನಕುಲ ಮಸ್ತ್ ಅಪ್ರಿಸಿಯೇಷನ್ ತಿಕ್ಕಿದ್ದು ನಿಂಕ್ಲಿಗೆ ಸೊ ನಾಟಕ ರಂಗಡ ಅಂಚಿಂದ ಒಂಜಿ ಮುಲ್ಪಲ್ ಒಂದು ಚಟುವಟಿಕೆ ಹೊಂದ್ಕೊಂಡು ಈವನ್ ಎಂಕಲ್ಲ ತುಳು ಫಿಲ್ಮ್ಸ್ಲ ಬರ್ಕೊಂಡು ದುಬೈ ಅಂಚದಲ್ಲಿ ಜಿ ಬತ್ತಿನ ಕೂಡಲೇ ಜನಕುಲು ಮಾತೆಲ್ಲ ಪೋಪೇವೆ
ಮತ್ತು ಒಟ್ಟಿಗೆ ಜವಣಿರು ಪೂರ ಒಟ್ಟಿಗೆ ತುಳು ಚಿತ್ರರಂಗದ ಮಿತ್ತ ಮೋಕೆಡ್ ಪೋಂದುಲ್ಲ ಪಿಕ್ಚರ್ ಅಂಚೆ ತುಪ್ಪನದ ಮುಲ್ಪಳದು ಐನಾ ತಿಂಗಳು ಇತ್ತವು ಒಂಜಿ ಪೊಸತ್ ಪಿಕ್ಚರ್ ಬರ್ಪುನೊಂದು ಸುದ್ದಿ ಉಂಡತೆ ದುಬೈ ಅಂದ ಅವು ಸೋಳ ಸರ್ ಬರೋದುಂಟು ತೂಳು ಒಂದೇ ತಿಂಗಳು ಇರುವೆಗ್ಗೆ ಅಂಚ ಟಿಕೆಟ್ ದಿಪ್ಪಲೆ ಪೈ ಇರ್ನ ವಾಯ್ಸ್ ಕ್ಯೂಟ್ ಉಂಟು ಡಿ ಅರ್ಪಣದಲ್ಲಿ ಪ್ರಮಿಳಾ ಮೀನ್ಮೇರು ಏರ್ನ ದಿಪ್ಪು ಅಂಚ ಅಪ್ಪಂಡ ಭಯ ಮಲ್ಲಿಗೆದ ಬಗ್ಗೆ ನಮ್ಮ ಇದು ಕೊಡ್ತು ಪಾತೀರಿ ಅಂಚ ಅದು ಒಂಜಿ ಭಯ ಮಲ್ಲಿಗೆದ ಒಂಜಿ ಪದ್ಯನು ಪಣರಿಯಾ ಓ ಪಣ್ಪ ಯಾನು ಪಣ್ಣೆ ಸರ್ಪ್ರೈಸ್ ನಿಂಕ್ ಬಯ್ಯ ಮೇಲಿಗೆ ಓ ಪದ್ಯ ಉಂಡು ಇಂಕ್ ಡಿಂಗರಿ ಮಾಮ ಇಜ್ಜಿ ಅವು ಇಂಕ ಆತ ಗೊತ್ತು ಜಿ ನೀರೇ ಪಂಡೆ ಬರಡ್ಡೆ ಮಂಜುನಾಥ ಶೇರಿಗ ಹಾಯ್ ಸುನೀತಕ್ಕ ಅನ್ಪಣೊಂದುಲ್ಲೆ ನಮಸ್ತೆ ನಮಸ್ತೆ ಮಂಜಣ್ಣ ಎಂಕಲ ಈ ಲೈವ್ ಬಂದ ಗೊತ್ತು ಜಿ ಎಂಕ ಖಾಲಿ ಹೆಂಚಿನ ಎತ್ತ ಮೂಲೆಗೆ ಈ ತುಳು ಪಿಕ್ಚರ್ ಮಲ್ದರೆ ಓ ಪಿಕ್ಚರ್ ಅಂತ ಏನೊಂದು ಲೇರ್ ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಈಜಾಕ ಎಂಕುಲ್ ತುಳು ಫಿಲ್ಮ್ ಎಂಕುಲ್ ಪಂಡ ತಿಕ್ಕುತ್ತುಂಡು ಎಲ್ಲಿ ಮಟ್ಟ ಪಂಡ ಆಪರ್ಚುನಿಟಿ ಇಪ್ಪುಂಡು ಆಂಡ ಎಂಕ್ಲೆಗ್ ಪೋದು ಬಾರಿ ಮತ್ತೆ ಬಂಗ ಆಪುನತೆ ಊರಿಗೆ ಪೋಡು ఒక ಅಪ್ ಆ್ಯಂಡ್ ಡೌನ್ ಟಿಕೆಟ್ದ ఒక ಪ್ಲಸ್ ಎಂಕಲ ಮೇನ್ ಆದ ಎಂಕ್ಲೆಗ್ ತೂಡು ಎಂಕಲ್ನ ಜಾಬ್ದ ಅಂಚಿದಪ್ಪನಾಗ ಬತ್ತದ ನಮ್ಮ ಅವಳು ಇತ್ತಂಜಿ ಪರ್ಟಿಕ್ಯುಲರ್ಲಿ ತೈನ್ ದಿನ ಇತ್ತು ಪಂದ ಎಂಕ್ಲೆಗ್ ಮ್ಯಾನೇಜ್ ಮನ್ಪುಲ ಇಂದಿನಕ್ಕೆ ಪೋದು ಬರೋಲಿ ಬಟ್ ಅಲ್ಲಿ ಪೋಯಿ ಬತ್ತಿ ಬೊಕ್ಕ ಎಂಕಲ ಫ್ರೆಂಡ್ಸ್ನಾಗ ಪೂರಲ್ಲಿ ಎಂಕಲ ಫ್ರೆಂಡ್ಸ್ ಎಂಕಲನ ಡ್ರಾಮಾ ಟೀಮ್ ದಕ್ಕಲಿ ಆ್ಯಕ್ಟಿಂಗ್ ಮಂತದಿಲ್ಲ ಮಸ್ತ್ ಪಿಕ್ಚರ್ ಉಳ್ಳೇರಿ ತುಳು ಪಿಕ್ಚರ್ ಉಳ್ಳೇರಿ ಈವನ್ ಕನ್ನಡ ಪಿಕ್ಚರ್ ಉಳ್ಳೇರಿ ಅನುಕ್ತ ಬೈದಂಡು ಬೊಕ್ಕ ಮುಲ್ಪಲ ಕನ್ನಡ ಫಿಲ್ಮ್ ಬೈದಂಡು ಮಾರ್ಚ್ 22 ಬೈದಂಡು ನಿರೇಲು ಮುಲ್ಪನೆ ತಯಾರಾತಿನ ಒಂಜಿ ತುಳು ಪಿಕ್ಚರ್ ಕಂಪ್ಲೀಟ್ ಆದ್ ದುಬೈಡೆ ತಯಾರಾತಿನ ಒಂಜಿ ಶೋಧನ್ ಪ್ರಸಾದ್ ಬಂದು ಆರ್ನ ಒಂಜಿ ನೆಟ್ ಐತ ಸಾಂಗ್ ಪೂರ ಬಾರಿ ಸೋಕ್ಷ ಅಂದ ಐಟ್ ಒಂಜಿ ಬಾರಿ ಒಂಜಿ ಲೋಕ ಕುಡ್ಲ ಮಲ್ಪಿನಾರು ಎಂಕನ ಫ್ರೆಂಡ್ ಉಳ್ಳೇರ ಅವ್ನು ಬಾರಿ ಪುರ್ದ ಪದ್ಯ ಇದು ಬರೀತಿರು ಐಕಾತ್ರ ಸೊ ಇಂಚ ಪೂರೆಲ್ಲ ಉಳ್ಳೇರು ಚಟುವಟಿಕೆ ಅಂದ್ರೆ ಎಂಕ್ಲೆಗ್ ಐಕ್ ತಕ್ಕ ಬರೆಯರೆ ಆ್ಯಕ್ಟ್ ಬಂದರೆ ಮನಸ್ಸು ಉಪ್ಪುಂಡು ಬಟ್ ಪೂರ ತೂಡು ಹಾಪುಂಡು ಸಮಯ ಸಂದರ್ಭ ಎಂಕಲ ಮುತ್ತ ಜವಾಬ್ದಾರ ಅಂಚ ಅದು ಪುನಗ ಕಮ್ಮಿ ನನ್ನ ತೂಡು ಆಪರ್ಚುನಿಟಿ ತಿಕ್ಕುದು ಉಪ್ಪುಂಡು ನಾನು ಎಂಕ್ಲು ಏನು ಬರಂಗ ಬರೆಯರೆ ಸಾಂಗ್ ಪಣ್ಲೇನು ಪಣೊಂದುಲ್ಲೇರು ಪ್ರಮಿಳಾ ಮೀನ್ಮೇರು ಹ್ಯಾಪಿ ಟು ಸಿ ಯು ಇನ್ ಲೈವ್ ಸೆಷನ್ అని ಪಣೊಂದುಲ್ಲೇರು ಮಂಜುನಾಥ್ ಶೇರಿಗಾರ್ ಮೇರು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ ಅಪ್ರಿಸಿಯೇಷನ್ಸ್ ಅಂಚ ಸಾಂಗ್ ಪಂಡ್ಪರ ಪನ್ಲೇನು ಪಣೊಂದುಲ್ಲೇರು ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಮೇರು ಸಾಂಗ್ ತೀರೆ ಸ್ಟಾರ್ಟ್ ಮಾಡ್ಕೊಡಕ್ಕೆ ಆಲ್ವೇಸ್ ಲೇಡೀಸ್ ಫಸ್ಟ್ ಅತ್ತೆ ಅಂಚಿದ ಪುನಃ ಸ್ಟಾರ್ಟ್ ಮಾಡ್ಕೊಂಡು ಭಯ ಮಲ್ಲಿಗೆ ಅದಾವ ಆರೆ ಕಡೆ ಯಾರ ಫಸ್ಟ್ ಇಂಜಿ ಪಡೆ ಡಿಂಗ್ರಿ ಮಾಮ ಐತು ನಂಜಿ ಪಲ್ಲೆ ಮಕ್ಕ ಈರೇನ್ ತೂದಿ ಅನ್ಕಲ್ಪ ಮಾಮ ಡಿಂಗಿರಿ ಮಾಮ ಪೊಡಿದು ಪಾರಡ ಡಿಂಗಿರಿ ಮಾಮ ಪೊಡಿದು ಪಾರಡ ಜಾರಡ ತಿಮ್ಮ ಬುರಡ ಡಮ ಯಾನಿಲ ಮುಲುಲ್ಲೆ ಎಂಕ್ ಸತ್ಯ ಗೊತ್ತು ಜಂಡಿ ಈತ ಪುರದ ವಯಸ್ಸು ಸತ್ಯ ಸಿಂಗಾರಿ ಪೊಣ್ಣೆ ಮಸ್ಕಿರಿ ಮಲ್ಪಡ ಸಿಂಗಾರಿ ಪೊಣ್ಣೆ ಮಸ್ಕಿರಿ ಮಲ್ಪಡ ಪಾರುನ ಆಣು ಅತ್ತಯ್ಯ ಯಾನು ತಿಕ್ಕಲ ಈ ಎಲ್ಲ ಒಂದು ಈರ್ಪ ನೋಡುತ್ತೆ ನಿಜ ಒಳ್ಳೆ ಜೀವನ ಕಲ್ಪದ ಕೊರಿಯರುತ್ತೆ ನಾನು ನೆಕ್ಸ್ಟ್ ಗೊಂಚರಿ ಅಂಕ ಒಂಜಿ ಮೊಯ್ದು ಬರ್ಕೊಂಡು ತುಕ್ಕ ಅಂಚ ಅಂಚ ಫಸ್ಟ್ ಟೈಮ್ ಎಂಕುಲು ಬೈದಿನ ಲೈವ್ ಯಾನು ಆರೆಂಜ್ 2-3 ಸಲ ಬೈದ್ಯಾರ ಅಂದ್ರೆ ಇರ್ವತ್ತಿವ ಕೈ ಕೊಂಚ ಕಳೆನೆ ಬೇತಾನೆ ಲೈವ್ದ ಕಲೆ ಬರೋದು ಎತ್ತು ಬೈದೀನಿ ಆ್ಯಕ್ಚುಲಿ ನೆನ್ಸುತ್ತೆ ಅಡಲ ಆಯ್ತು ವಿಶೇಷವಾದ ಅನುಭವ ಇಜ್ಜಿ ಇಲ್ಲ ಪೋಪಿನ ಮತ್ತಂತೆ ಬೇತೆ ಓಣ ಪದ್ಯ ಇರ್ಪಣ್ ಪರ ನಾನು ಪನ್ಪಿನ ಇಲ್ಲ ಪಪ್ಪನ ಡ್ರಾಮಾದ ಪದ್ಯ ಪಪ್ಪ ಎನ್ನಾರು ನಾಟಕ ಬರೀತೀರಿ ತೊಟ್ಟಿ ಕೆಲವು ಪದ್ಯ ಎಲ್ಲ ಬರೀತೀರಿ ಬಟ್ ದುಮ್ಮು ಮತ್ತು ಆರ್ನ ಒಟ್ಟಿಗೆ ಉಪ್ಪುನ ಮತ್ತು ಕೇನೊಂದಿತ್ತೇನೆ ಇಲ್ಲ ಮತ್ತು ಬತ್ತ ಕೇನಂತ ನಂದು ಕೆಲವು ಪದ್ಯ ಉಪ್ಪುಂಡು ಅಂಚೈತೆ ಒಂಜಿ ದನ ಚೂರು ನೆನಪುಂಡು ಏನು ಬಿಡ್ತು ನಾನು ಟ್ರೈ ಮಾಡ್ತೆ ಪನಿಗೆ ಹೆಂಗೆ ಆತು ಗೊತ್ತಾವಂದಿಜ್ಜಿ ಪಂಡ ಏನು ಸಡನ್ ಇದು ಯಾರನ್ನ ನಾನು ಆ್ಯಕ್ಚುಲಿ ದಾದ ಪಂಡಿತಿನ ಪಂಡ ಆರ ಕೆಲವು ಪುಸ್ತಕ ನೆಡ್ತೀನಿ ನಾಟಕ ಮೆತ್ತ ಪದ್ಯದ ಕೂಡ ಅದೇ ನಾನು ಒಂಜಿ ಪಬ್ಲಿಷ್ ಮಾಡ್ಬಿಡತ್ತೆ ನಾನು ದಾದವಳು ಒಂಜಿ ಈಗ ನನ್ನ ತಾತಿಗೆ ಒಂಜಿ ಗೊತ್ತಿದ್ದೆ ಒಂದು ಹೋಗ್ಬಿಡತ್ತೆ ಏಕಾದ್ರೆ ಒಂದು ದಾದವಳು ಒಂಜಿ ಇಂಚು ಕಂತು ನಾನು ಪಬ್ಲಿಷ್ ಮಾಡ್ಬೇಕು ಬಂದಿತ್ತೆ ಬಟ್ ಅವು ಲಾಸ್ಟ್ ಟೈಮ್ ಒಂಚೂರು ಆಯ್ಜಿ ಗಡಿ ಬಿಜಿಟ್ಟು ತುವೆ ಟ್ರೈ ಮಾಡ್ಕೊಳ್ಳಿ ಪಪ್ಪನ ಪುದರ್ದಾದ ಎಂಕೇನೊಂದು ರೇಂಜ್ ಕ್ರಿಯೇಷನ್ಸ್ ಮೇಲೆ ಆರ್ನ ಪುದರ್ BK ಮ್ಯಾಂಗ್ಳೂರು ಬಂದು ಆ್ಯಕ್ಚುಲಿ ಬಿ ಕೃಷ್ಣ ಅನ್ನ ಪುದರ್ ಅದನ್ನ ಕಾವ್ಯನಾಮಲವೇ BK ಮ್ಯಾಂಗ್ಳೂರು ಬಂದು ಮಸ್ತ್ ನಾಟಕ ಮತ್ತು ಆ ಟೈಮ್ದ ನಾಟಕದಾಗಲೇ ಗೊತ್ತುತ್ತದೆ ಆ ಟೈಮ್ದ ನಾಟಕ ಬಂದು ಗೊತ್ತುಂಟು ಈವನ್ ಬೇರೆ ನಮ್ಮ ಮಲ್ಲಿಗಿದ ಆ ಟೈಮ್ ಡಾಕ್ಟರ್ ದಂಡಿಕೇರಿಯಾರ್
ಇತ್ತಿರತೆ ಐತ ರೈಟ್ರು ಅವೇ ಲೆವೆಲ್ದ ಅವೇ ಟೈಮ್ ಹಿಡಿತೀನಿ ಅದು ನಾಟಕ ಸೊ ಅಪರದ ನಾಟಕ ಮತ್ತು ರಾತ್ರಿ ಸ್ಟಾರ್ಟ್ ಆಂಡ ಕಾಂಡೆ ಮುಗಿ ಮತ್ತು ಮನಮಲ ನಾಟಕ ಇತ್ತಂడి ದುಮ್ಮದಕ್ಲೆ ಮೇಹನತ್ ಒಂಚು ಬಂಗ ಜಾಸ್ತಿ ಬರಡತ್ತೆ ಮತ್ತೆ ಇತ್ತೆ ಮಾತಾಡಕ್ಕೆಲ್ಲ ಟೆಕ್ನಾಲಜಿ ಮತ್ತೆ ಇತ್ತೆ ಪೂರ ರೆಕಾರ್ಡ್ ಮಾಡ್ತಿದ್ಲ ನಾಟಕ ಪಾಡುವೆ ಪಾಡುವೆ ದುಮ್ಮ ಅಂಚೆಜ್ಜಿ ಇಜ್ಜಿ ಅಂಡು ಲೈವ್ ಬರೋಡು ಪೂರ ಅದೊಂಜಿ ಅದೊಂಜಿ ಒಂಜಿ ನಾಟಕ ದೇವಿರ ಕೋರ್ನ ತಂಗಡಿ ಬಂತು ನಾಟಕ ಉಂಡು ಐಟೊಂಜಿ ಆರೊಂಜಿ ಬರೆದಿತ್ತೇವಂಜಿ ಪದ ಅವು ಎಂಕ ಎಂಡಿತ್ತುಂಡು ಆ್ಯಕ್ಚುಲಿ ತುಪ್ಪೆ ಪನೋಡ ತೊಂದರೆ ಜೊತೆ ಎನ್ನದಲ್ಲ ಸ್ವರದಲ್ಲ ಆರ್ಲಕ್ಕ ಆತು ಪೊರ್ಲಿಜ್ಜಿ ಆಂಡ ಒಂಚೂರು ಟ್ರೈ ಮನ್ಪುಗ ಒಂಚೂರು ಸೈಜ್ ಒಂದು ಕೇನ್ಲೆ தேவருள்ளேரே போடியடாய் ஓலிருந்து நாடடா தேவருள்ளேரே போடியடாய் ஓலிருந்து நாடடா ಸೃಷ್ಟಿಯಾತಿನ ಚರಾಸೋತುಲಾರೆನ ಪಂಡುದು மதப்பட ஓ தேவில்லேரி போடடா ஓலிருந்து நாடடா ஆஸ்தி பாஸ்தி பனவுப்பதே ಈಜಿ ಪಂಡಿದೆ ಬುಲಿಪಡ ಆಸ್ತಿ ಪಾಸ್ತಿ ಪನೌಪದೆ ಈಜಿ ಪಂಡಿದೆ ಬುಲಿಪಡ ಸಾರಾ ಜೋಂಕ್ಲೇನು ಸಾಂಕು ನೆಂಚಂದು ಕಣ್ಣ ನೀರಿನ ದೇಪಡ ಸಾಂಕು ನಾರೇ ಸ್ವಾಮಿ ಉಲ್ಲೇರು ಅರಿಗು ಬೇಲಿನ ಪಾಡಳ ಓ ದೇವಿರುಲ್ಲೇರು போடடாய் ஓலிருந்து ನಾಡಡ ಕೊಡಂಗಿ ಲೈನ್ ಉಂಡು ಸದ್ಯ ಆಗುತ್ತೆ ಸಂದೀಪಣ್ಣ ನೈಸ್ ವಾಯ್ಸ್ ಅನ್ನು ಪಣೊಂದುಲ್ಲೇರು ಟ್ರೈ ಮಾಡ್ತೀನಿ ಮೇರು ಥ್ಯಾಂಕ್ ಯು ಪ್ರದೀಪಣ್ಣ ಪ್ರತಿಪತಿ ಥ್ಯಾಂಕ್ ಯು ಪ್ರದೀಪಣ್ಣ ಹೆಜ್ಜಿ ಆಂಜ್ ಅಷ್ಟೊಂಜಿ ಇಂಚಿನ ಪಂಡಿನಿ ಸಾಂಗ್ ಪಣೊಂದು ಪೇರು ಅಂಚರು ಬೊಕ್ಕ ಇತ್ತೆದ ಬೊಕ್ಕ ದುಮ್ಮುದ ಚಲನಚಿತ್ರ ತುಳುಟು ಈರೆಗ್ ಸಂದೀಪ್ ಬ್ರೋ ಸೂಪರ್ ಅಂತ ಪಣೊಂದುಲ್ಲೇರು ಪ್ರಮೀಳಾ ಮೇರು ಓ ಥ್ಯಾಂಕ್ಸ್ ಪ್ರಮೀಳಕ್ಕ ಅರ ಎಂಕನ ಬಾರಿ ಒಂಜಿ ಆತ್ಮೀಯ ಗೆಳತಿಯಾರೆ ಆ್ಯಕ್ಚುಲಿ ಎಂಕನ ಫ್ಯಾಮಿಲಿ ಫ್ರೆಂಡ್ ಮಸ್ತ್ ಲೈಕ್ ಪಂಡ್ಪಾರನ್ ಪಣೊಂದುಲ್ಲೇರು ಎಂಜಾಯ್ ಹೆಗ್ಡೆ ಕ್ರಿಯೇಷನ್ಸ್ ಮೇರು ಥ್ಯಾಂಕ್ಸ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ನಿಜ ಪ್ರಯತ್ನ ಬಂದಿರತ್ತೆ ತುಳುತ ಸುರುತ ಸಿನಿಮಾಸ್ಕೋಪ್ ಚಿತ್ರ ಹೋಗುತ್ತುಂಡ ಪೆಟ್ಟಾಯಿ ಪಿಲಿ ಅವಳು ಬೊಕ್ಕ ಬರ್ತೀನಿ ಬಂಗಾರ ಪಟ್ಲಿ ಸುಧಾರಾಣಿ ಐಕ್ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ ಸಿಗುತ್ತದೆ ರಾಷ್ಟ್ರೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ ವಸಂತಿ ಆಮೀನ್ ನೈಸ್ ಒಂದು ಪಣೊಂದುಲ್ಲೇರು ಥ್ಯಾಂಕ್ಸ್ ಅಕ್ಕ ಥ್ಯಾಂಕ್ ಯು ತುಳು ಫಿಲ್ಮ್ ನೇಪಲ ಬುಡಿಪಿನಂಚಿನ ತುವಂದೆ ಬುಡಿಪಿನಂಚಿನ ಚಾನ್ಸ್ ಅಪರೂಪ ಒಪ್ಪುನು ಕೊಡ್ಲೆಡ್ತಿ ಆ ಒಂಜಿ ಕಾಲೋಡು ತುಳು ಚಿತ್ರ ಒಂಜಿ ಎಡ್ಡೆ ರೀತಿ ಬರೋದು ಎಡ್ಡೆ ರೀತಿ ಬಂದ ಕತೆ ಎಡ್ಡೆ ಎತ್ತಂಡು ಇತ್ತೆ ಮಾತ್ರ ಪದ್ಯ ಪೂರ ಮೀನಿಂಗ್ಫುಲ್ ಆಗುತ್ತೆ ಇತ್ತೆ ಚೂರು ಚೇಂಜಸ್ ಆತಂಡು ಹಾಸ್ಯಗೆ ಜಾಸ್ತಿ ಒಂಚೂರು ಇಂಪಾರ್ಟೆನ್ಸ್ ಕೊರೊಂದಿಲ್ಲೇರು ಅವು ಒಂಚೂರು ಪಂಡ ಬೊಕ್ಕ ಇತ್ತೆ ಕಾಂಪಿಟೇಷನ್ ಉಂಟು ದುಮ್ಮುದಾಕ ಕಾಂಪಿಟೇಷನ್ ಇಜ್ಜಿ ದುಂಬೂರಿ ಮಂತೆ ಬಂದ ಲೈಕ್ ಮಾತ್ರ ಸಪೋರ್ಟ್ ದುಂಬು ಒಂಜಿ ತುಳು ಪಿಕ್ಚರ್ ಮಲ್ಪೊಡಾಂಡ ಅಗಲ್ ರೆಕಾರ್ಡಿಂಗ್ ಮೆಡ್ರಾಸ್ಗೆ ಪೋಡುತ್ತುಂಡು ಮುಲ್ಪ ದಾಲ ಫೆಸಿಲಿಟಿ ಇತ್ತು ಸ್ಟುಡಿಯೋಗೆ ಪೂರ ಮೆಡ್ರಾಸ್ಗೆ ಪೋಡುತ್ತುಂಡು ಅಲ್ಪ ಪೋದು ಅಗಲ್ ಪೂರ ಮಲ್ಪೊಡುತ್ತುಂಡು ನಮ್ಮ KN ಟೈಲರ್ ಪೂರ ಏತ್ ಬಂಗ ಬಿಡ್ತೇರು ಒಂಜಿ ತುಳು ಪಿಕ್ಚರ್ ಮಲ್ಪೊಡೊಂದು ಐಕ ಅರ್ನ ಒಂಜಿ ಆಸ್ತಿ ಪಾಸ್ತಿ ಪೂರ ಒಂಜಿ ಕಳೆ ಒಂದು ಏತ್ ಬಂಗ ಮಾಡೋ ಈ ತುಳು ಪಿಕ್ಚರ್ ತುಳು ಚಿತ್ರ ಅಂಡ್ ಅರ್ನ ಪುದರ್ ಯಾಪಗ್ಲ ಒಂಜಿ ಶಾಶ್ವತ ಆದ್ವರಿ ಅಂದರೆ ತುಳು ಚಿತ್ರರಂಗದ ಭೀಷ್ಮೆ ಪಂದಲ ಲೆಪ್ಪಿರದೆ ದಯಪಂಡ ಅಂದು ಅಂಚ ಬೊಕ ಒಂತೆ ಮಿಡ್ಡ್ ಒಂಚೂರು ಉಂತಿನ ತುಳು ಚಿತ್ರರಂಗನು
ಒರೆಯದರೆ ಅಸಲ್ ಬತ್ತಿ ಬಕ್ಕೊಂಡು ಚೂರು ಅಳ್ಬಕ್ಕ ಒಂಚೂರು ಸ್ಟಾರ್ಟ್ ಆಡ ಬೇತೆ ರೀತಿಲೇ ಸ್ಟಾರ್ಟ್ ಆಡ ಇಟ್ಕ ನಿಜವಾದ ವಿಜಯ್ ಕುಮಾರ್ ಕೊಡಿಯರ್ ಬೈಲ ಆರೇಗ ನಮ್ಮ ಆರ್ ನಿಜವಾದ ಇಟ್ಟು ಈಗ ಪ್ರಮುಖ ಪಾತ್ರ ಅದಮುಟ್ಟ ಏರ್ಲ ತುಳು ಪಿಕ್ಚರ್ ಮಲ್ಪೆರೆಗೆ ಪೋಡೊಂದು ಧೈರ್ಯ ಬಟ್ ಇತ್ತಲ್ಲ ಒಂಜಿ 10 ತುಳು ಪಿಕ್ಚರ್ ಬತ್ತನ್ ಬಂದ ಇಟ್ಟು ಒಂಜಿ ರೆಡ್ ಇದನ್ನ ಒಂಚೂರು ಯಶಸ್ವಿ ಹಾಕೊಂಡು ಬಾಕಿದ ಪಿಕ್ಚರ್ ಅವು ದಾದ ಬಂದು ಗೊತ್ತಾಗ್ತದೆ ಇದು ಗುಣಮಟ್ಟನ ಆತ ಕಥೆನ ಆತ ಕಾಮಿಡಿ ಆತ ಅದನ್ನ ಗೊತ್ತಾಗ್ತದೆ ಅವು ಜನಕ್ಕೆಲ್ಲ ರೀಚ್ ಆಗ್ತದೆ ಬೇಕಾದ್ರೆ ಪ್ರತಿಯೊಲ್ಲ ನಕ್ಲಕ್ಲಿಗೆ ಪ್ರಯತ್ನ ಮೆಚ್ಚೋದು ಮಾತ್ರ ಚಿತ್ರ ಕೊರೋನಲ್ಲಿರತ್ತ ಅಂದಾಗ ಪ್ರಯತ್ನ ಮೆಚ್ಚೋದು ನಿಜವಾದ ನೈತೆ ಪಿರೋಡ್ ಮಸ್ತ್ ಟೆಕ್ನಿಷಿಯನ್ ನಕಲು ಒಪ್ಪಿರತ್ತೆ ಬೇಲೆ ಒಪ್ಪುಂಡು ನಮ್ಮ ಒಂಜ ಎಂಜೆ ಹೆಗ್ಡೆ ಕ್ರಿಯೇಷನ್ ಕಲ್ಪನಾ ಆಕ್ಟ್ ಮಲ್ದಿನ ಪಿಕ್ಚರ್ ಹೋಗುಂದು ಕೇನೊಂದುಲ್ಲೆರ್ ಅಂಚೆನಾಯ್ಕ ಉತ್ತರ ಕೊರಿಯರ್ ಪ್ರದೀಪಣ್ಣೆ ಕೋಟಿ ಚೆನ್ನಯ್ಯ ಪಂಡದು ಕರೆಕ್ಟ್ ಗುಡ್ ಅಡಿದ ಪದ್ಯ ಉಂಟತ್ತೆ ಯಾರನ ಕೋಟಿ ಚೆನ್ನಯ್ಯ ಪದ್ಯ ಎಕ್ಕಸಕ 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 ಎಕ್ಕಸಕಲ ಅಕ್ಕ ಪಂಡದು ಲೆಪ್ಪು ನಗಲು ಬತ್ತೆರಿತ್ತೆಲ ಕೋಟಿ ಚೆನ್ನಯ್ಯದ ಮಸ್ತ್ ಪದ್ಯ ಬಾರಿ ಶೋಕದ ಪದ್ಯಲು ಅಂಚನೆ ಜಯಮಾಲ ಕೂಡ ನಮ್ಮ ಒಂಜಿ ಕನ್ನಡ ಆಕ್ಟರ್ ತುಳುಟು ಪಿಕ್ಚರ್ ಮಂದಿರ ಅರ್ನ ತುಳು ಪಿಕ್ಚರ್ ಉದರಂಗಾತು ಅನಿಪಿಚ್ಚಿ ಬಿಸತಿ ಬಾಬಾ ತುಕ ಏರಾಣ ಉತ್ತರ ಬರ್ಕ ಎಂಕ್ಲೆಗೆ ಪೂರ ಮಾತ ಗೊತ್ತುಜಿ ಆಕ್ಚುಲಿ ಎಂಕ್ಲೆಗೆ ತುಳು ಚಿತ್ರರಂಗದ ಬಗ್ಗೆ ತೆರಿಯರ ಮಾತ್ರ ಒಂದು ಮಂತೀವಿ ಆಕ್ಚುಲಿ ಜಯಮಾಲ ಆಕ್ಟ್ ಮಲ್ದಿನ ತುಳು ಪಿಕ್ಚರ್ ಹೋಗುಂದು ಗೊತ್ತು ತಿನ್ನಗಲ್ ಪಣ್ಪಾರ ಕೋಟಿ ಚೆನ್ನಯ್ಯದ ಬೇತೆ ಹೂವಂಡ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಅವು ಭಾರಿ ಶೋಕದ ಒಂದು ಪದ್ಯ ಕೆಮ್ಮಲೆತ ಬ್ರಹ್ಮ ಕರೆಕ್ಟ್ ಬೊಕೊಂಜಿ ಪದ್ಯ ಎಂಕ್ ಬಾರಿ ಇಷ್ಟ ಆಯ್ತು ನಮ್ಮ ತುಳು ಫಿಲ್ಮ್ದ ಒಂಜಿ ಒಂದು ಮೋಕೆದ ಸಿಂಗಾರ್ಲೆ ಅವು ಇಷ್ಟ ಅವು ಮಾತಾಡ್ಲಿ ಇಷ್ಟ ಪಣ್ಣಿ ಅವಂತ ಇರು ಪಣ್ಣಲೆ ಫಸ್ಟ್ ಮೋಕೆದ ಸಿಂಗಾರಿ ರೆಡ್ ಪದ್ಯ ಲೈನ್ಸ್ ಇರು ಪಲ್ಲೆ ಬೊಕ್ಕದೆ ಒಂಜಿ ಎರಡು ಲೈನ್ ಯಾವಂತ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪೊಣ್ಣೆ ಎನ್ನ ಮೋನೆ ತೂದು ದಾನೆ ಕೋಪನ ಜಾಜಿ ಪೂತರೇಟ್ ದೀದೂಡೆ ಪೋಪದೇ ಆಜಿ ಮೂಜಿಯ ಜರೀಂಡ ದಾನೆ ಸೋಂಕದೇ ನಾಚಿಗೇಡು ಮೋನೆ ನಿನ್ನ ಕಂತದಾನದೇ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೇ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೇ ಒಂದು ಪಗೆತ ಪುಗೆ ಪಿಕ್ಚರ್ ಪದ್ಯ ಆಕ್ಚುಲಿ ಈ ಪದ್ಯ ಮಾತ್ರ ನೆನಪುಂಡು ಪದ್ಯ ರೇಡಿಯೋಡು ಬರ್ನಾಗ ಒಂಜಿ ಕೇಂದ್ರ ಒಂಜಿ ವಾ ಖುಷಿ ಅತ್ತ ಈ ಪದ್ಯ ಮಾತ್ರ ನೆನಪುಂಡು ವಾ ಫಿಲ್ಮ್ದ ಜನಕ್ಕೆ ನೆನಪು ದೇಪಣ್ಣ ಪಿಕ್ಚರ್ ಜಾಸ್ತಿ ಈ ಪದ್ಯ ಮಸ್ತ್ ಅನ್ಕೋತಂತೆ ಅಂಚ ಪಗೆತ ಪುಗೆತ ಬೊಕ್ಕದ ಪದ್ಯಲ್ ಬಾರಿ ಶೋಕ ಉಂಡು ಪಕ್ಕಿಲು ಮೂಜಿ ಒಂಜೇ ಗೂಡು ಸೀತಾರಾಮ್ ಕುಲಾಲ್ ಮೇರ್ನ ಒಂಜಿ ಸಾಹಿತ್ಯ ರಚನೆ ಹೋಗೈತೆ ಪಕ್ಕಿಲು ಮೂಜಿ ಬಾರಿ ಶೋಕ ಬರ್ತದೆ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟುಂಡುಂಡುಗೆ ಸಿಂಗರದಾಂತೆ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿ ಸಂಸಾರೋಗು ಸಂತಸ ಉಂಡುಗೆ ಅಂಚ ಸೀತಾರಾಮ್ ಕುಲಾಲ್ ಮೇರ್ನ ಮಸ್ತ್ ಒಂಜಿ ರಚನೆಡು ನಂಕ್ ತುಳು ಪದ್ಯಲ್ ಬೈದ ಶೈಲಾ ವ್ಲಾಗ್ ಮೇರು ನೈಸ್ ಸಾಂಗ್ ಅಂತ ಪಣಂದಲ್ಲಿ ಕೊಚ್ಚಿಮಾಮ್ ಫಿಲ್ಮ್ಸ್ ಮೇರು ಬತ್ತೇರು ವಾ ಪೊರ್ಲು ಪಂಡಾರ ಅಂತ ಪಣಂದಲ್ಲಿ ಈ ಸಲ ನಂಗೆ ನಮ್ಮ ದುಬೈದ ನಮ್ಮ ಮೊಕೆದ ಸಬ್ಸ್ಕ್ರೈಬರ್ ನಕ್ಕಲ ತಿಳಿದೇವೆ ನಮ್ಮ ಶೈಲ ಆರು ಆ್ಯಕ್ಚುಲಿ ದುಬೈ ಉಪ್ಪುನಂತೆ ಲೇಪಂಡತ್ತೆ
ಇಂಡಿಯಾಡ್ ಬಗ್ಗೆ ಎಂಚ ನಮಕ್ ವಾರದ ರಜೆ ಸಂಡೇ ಬಂದುಂಡ ಅಂಚ ಐತೆ ದುಬೈಡ್ ಆತುಂಡು ಅಂಚೆ ದುಪ್ಪುನಗ ಅವನ್ ಎಡ್ಡೆ ನಾನು ಊರಿಗೆ ಬರೋದು ಕಾಲ್ ಮಾಡ್ಕೊಳ್ಳಿ ಇಜ್ಜಿ ಬಂದ ನಿಂಗೆ ಶುಕ್ರವಾರ ಕಾಲ್ ಮಾಡ್ಕೊಂಡಾಗ ಊರುಡು ರಜೆ ಪೂಜಿ ಅಂಚೆ ಪಗೆತ ಪುಗೆನ ಇನಿಕ್ ವಿದಿತದಗೆನ ಇಂಕ್ ಕತೆನೆ ಒಂಜಿ ಕೇಂಡೆ ವೆತೆಲೆ ಮೂಲು ಆಂಡೆ ಸುಲಿಟೆ ಯಾನು ಬೂರೋಡಾಂಡೆ ಪಗೆತ ಪುಗೆನ ಇನಿಕ್ ಬಾರಿ ಎಡ್ಡೆ ಒಂಜಿ ಲಿರಿಕ್ಸ್ ಆಯ್ತಾ ಇಂಕ ಸತ್ಯ ಇಂಕ ಇನ್ನಿ ರೀತಿ ಶೋಕ ಪದ್ಯ ಅನ್ಪೇರಂದು ಗೊತ್ತೇ ಇಜ್ಜ ನೀವು ಆರ್ ಪದ್ಯನೇ ಅನ್ಪುಜೀರಿ ಒಂದೇ ಪದ್ಯನ ಗೊತ್ತಾಗ್ನೆ ಪನ್ಪೇರ ಆರು ಪನ್ಪಿನೇ ಜೀನಿ ಇನ್ನೆಂಚೂರು ನಿಂಕು ಮತ್ತಲ್ಲ ಕಂಚ ರೇಮಿಂಜಿ ಕಾಂಪ್ಲೇನ್ ಬರ್ಲಕ್ಕೆ ಆಗ್ತಿರುತ್ತೆ ಅಂಚ എന്നത് മല്ലി ഞാൻ കേപ്പൽ വാ പദ്യ ബോഡിത്ത് നാടക്കെ ಏನಲ್ಲತ್ತೆ ಪ್ರವೀಣ್ ಆಮೀನ್ ಮೇರ್ ಹಾಯ್ ಪಣ್ಣೊಂದುಲ್ಲೇರು ಹಲೋ ಪ್ರವೀಣ್ ಕೊಚ್ಚಿ ಮಾಮು ಫಿಲ್ಮ್ಸ್ ಮೇರ್ ಲಿರಿಕ್ಸ್ ಮಸ್ತ್ ಎಡ್ಡೆಂಡು ಪಣ್ಣೊಂದುಲ್ಲೇರು ಅದು ಮುದ ತುಳು ಪಿಕ್ಚರ್ದ ಪೂರ ಲಿರಿಕ್ಸ್ ಬಾರಿ ಎಡ್ಡೆ ಅರ್ಥ ಮೇನ್ ಇತ್ತು ಬೊಕ ಅವು ಎವರ್ ಗ್ರೀನ್ ಅವು ಇತ್ತೆ ಕೇಂಡಲ ಖುಷಿ ಆಗ್ತದೆ ಇತ್ತೆಗೇನು ಇತ್ತೆ ಮಾತ್ರ ದುಮ್ದ ಆ ಸಾಂಗ್ ಯಾಪೋಗ್ಲ ನೆನೆಪುಪ್ಪುನ ಒಂಜಿ ಸಾಂಗ್ ಅಂಚೆ ಹಾಯ್ ಪ್ರವೀಣ್ ಎಂಚೊಲ್ಲರು ಥ್ಯಾಂಕ್ಸ್ ಪೂರಗಲೆಗ್ಲ ಸಪೋರ್ಟ್ ಮಾಡ್ತಾರೆ ಲೈವ್ಗೆ ಬರ್ತದೆ ಅಂಚೆನೆ ತೊಂಡೆ ಕಟ್ಟನೇನ ಇರ್ನ ಊರು ಓಲೊಂದ್ಕೇನೊಂದುಲ್ಲೇರು ಕೊಚ್ಚಿ ಮಾಮೇರು ಈರ್ನ ಪುದಾರಿ ಬೇಕಂತ ಪರಿಚಯ ಪಂಡೇಡ ಬೇರೆ ಗೇನದ ಗುಂಚಿಲ್ ಏರ್ ಎನ್ನಕೇನಾ ಓಕೆ ಎನ್ನ ಉಡುಪಿ ಮೆರ್ನ ಕೊಡ್ಲ ಕುಡ್ಲ ಎಯ್ಯಡ್ದಲ್ಪ ಬೇರ್ನ ಉಡುಪಿ ಉಡುಪಿ ಕೊಚ್ಚಿ ಮಾಮ್ ಫಿಲ್ಮ್ಸ್ ಮೆರ್ನೆಟ್ ಯಾಪಲ್ಲ ಅರ್ನ ಮಗಳದ ಅದನ ಸಾಂಗ್ ಪೂರ ಪಣೊಂದು ಕ್ಯೂಟ್ ಉಂಟು ಬಾರಿ ಚುಕ್ಕು ಎಂಚ ವ್ಲಾಗ್ ಅಂತ ಗೊತ್ತಲ್ಲಿ ಕೊಚ್ಚಿ ಮಾಮ್ ಫಿಲ್ಮ್ಸ್ದ ಅಂಚ ಬಯ್ಯ ಮಲ್ಲಿಗೆದು ಒಂಜಿ ಪದ್ಯ ಪಣ್ಕನ ಇರ್ಲದ ಪಿರವು ಪಗೆಲುಲ ಬುಲ್ಪುದ ಪಿರವು ತೆಲಿಕೆಲ ತಾನಾದ ಪಿರವೇ ಬರವುಲ ನನಸು ಕೊನೆ ನೆನೆತೆಯೇ ಪೊಗುಲ ಒಂದು ಪಿ ಬಿ ಶ್ರೀನಿವಾಸ್ ಮೆರ್ನ ಸೊರಟು ಬತ್ತಿನ ಅವು 6 ಪಣ್ಣಗಾಯ್ತು ಒಂಜಿ ಇಂಪೆ ಬೇತೆ ಎಂಕ ಆತು ಪಂಡ್ರೆ ಬರ್ಪುಜಿ ಅಂಡ್ ಆಯ್ತು ಒಂಜಿ ಲಿರಿಕ್ಸ್ ತುಲೆ ಇರ್ಲದ ಪಿರವು ಪಗೆಲುಲ ಅಂದ್ ಇರ್ಲಾಯ್ಬೊಕ್ಕ ಪಗೆಲ್ ಬರ್ಪುಂಡು ಬುಲ್ತದಾಯ್ಬೊಕ್ಕ ತೆಲಿಕೆ ಬರ್ಪುಂಡು ಅವು ಒಂಜಿ ಲಿರಿಕ್ಸ್ ಒಂಜಿ ಎತ್ತು ಸೋಕು ಬರೆತೆ ಇರ್ತಲಿ ಅವು ಒಂಜಿ ರಡ್ಡ್ ಲೈನ್ ಇಡೆ ನಂಗೆ ಒಂಜಿ ಪೂರ್ಣ ಒಂಜಿ ಚಿತ್ರಣನೆ ಕೊರ್ಪುಂಡು ಬದುಕು ಪಂಡ ದಾದ ಪಂಪಿನ ಒಂಜಿ ಚಿತ್ರಣನೆ ಕೊರ್ಪುಂಡು ದುಂಬುದ ಮತ್ತ ಈ ಪದಕ್ಕೆ ಅರ್ಥ ನಾಡೊಂದು ಬಂದ್ ಮತ್ತೆ ಬರೆದಿರ್ತಾರೆ ಕೊಚ್ಚಿ ಮಾಮ್ ಫಿಲ್ಮ್ಸ್ ಅಂದೆ ಎಂಕಲ್ಲ ಕುಡ್ಲಾಡು ಎಂದು ಪಣಂದುಲ್ಲೇರು ಒಲ್ಪ ಆಪುಂಡು ಕುಡ್ಲಾಡು ಅಂಚೆನೆ ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಮೇರೆ ಶಕುಂತಲ ಶೆಟ್ಟಿ MLA ಆಕ್ಟ್ ಮಲ್ದಿನ ಪಿಕ್ಚರ್ ಗೊತ್ತುಂಡೆ ಎಂಕೇನೊಂದುಲ್ಲೇರು ಶಕುಂತಲ ಶೆಟ್ಟಿ ಅದು ಶಕುಂತಲ ಅಂದ ಆರು ಅಂದ MLA ಆರು ಆಕ್ಟ್ ಮಂತಿನ ಪಿಕ್ಚರ್ ಪುದರ್ ಮಾತ್ರ ಗೊತ್ತುಜಿ ಅವು ನಮ್ಮ ಮಕ್ಕಳನ್ನ ಕೇಂದ್ರೆಡ್ಡೆ ನಾನು ಆನ್ಲೈನ್ ಗೊತ್ತಲ್ಲ ಶಕುಂತಲ ಶೆಟ್ಟಿ ಯಾರದ ಅರೆ ಪುತ್ತೂರ್ದ ಜಾರಿಂಕ ಫಿಲ್ಮ್ ಆಕ್ಟ್ ಮಂತಿ ನಿಂಗೆ ಕಂಬೇರೆ ಐತೆ ಪಂಡು ಗೊತ್ತಿಂಕ ಅದಾದ ಪುಡು ಬಟ್ ಹೆಂಗೆ ಗೊತ್ತಿಜ್ಜನ ಬೇತಿಲ್ಲ ಮತ್ತೆ ಕೆಲವು ವಿಷಯ ತೆರೆಯೊಂದಿಲ್ಲ ಬೇರೆ ಗೊತ್ತ ನೀರೇ ಪಣ್ಣೆಕ ಕಡೆ ಗೊತ್ತಜ್ಜಿ ಯಾಕೇಂದೆ ಮಾತ್ರ ಬೊಕ್ಕೊಂಜಿ ಸೆಪ್ಟೆಂಬರ್ ಏನು ಮಾತಾಡ್ತಾರೆ ಬೊಕ್ಕಪಟ್ನ ಕುದ್ರೋಳಿ ಟೆಂಪಲ್ ದಲ್ಪ ಅನ್ಪಣೊಂದುಲ್ಲೇರು ಕೊಚ್ಚಿ ಮಾಮ್ ಫಿಲ್ಮ್ಸ್ದಾಗ ಓಕೆ ಅಂದೆ ಎಂಕುಲ್ ಅಲ್ಪ ನಿತ್ತೀನಿ ಕುದ್ರೋಳಿ ದೇವಸ್ಥಾನ ಕೈತಲ್ಲಿ ಬರ್ಕಿಡುತ್ತೆ ಅಂಕುಲು ಯಾರನ್ನ ಮಗನ ಯೂಟ್ಯೂಬ್ ಚಾನಲ್ಗೆ ಮಸ್ತ್ ಥ್ಯಾಂಕ್ಸ್ ಅನ್ಪಣೊಂದುಲ್ಲೇರು ಕೊಚ್ಚಿ ಮಾಮು ಫಿಲ್ಮ್ಸ್ ಆ ಕೊಚ್ಚಿ ಮಾಮು ಫಿಲ್ಮ್ಸ್ ಒಂಜಿ ಪುದಾರೆ ಯುನೀಕ್ ಉಂಡದೆ ಅಂಚ ಫಿಲ್ಮ್ ಆರ್ ಮಿನಿತೆ ಒಂಜಿ ತುಳು ಪಿಕ್ಚರ್ ಎಡ್ಡೆ ಹಿಂಟ್ ಕೊರೊಂದುಲ್ಲೇರು
ಶಕುಂತಲಾ ಶೆಟ್ಟಿ MLA ದಾದ ಆಕ್ಟ್ ಬರ್ತಿದ್ಯಾ? ಮಲ್ದಿನ ಪಿಕ್ಚರ್ ಗೊತ್ತುಂಡೆ ಅಂತ ಏನೊಂದು లేదు ದಾದ ಹಿಂಟು ಎರೆಗಾನ ಬರ್ಲೆ ಗೊತ್ತುಂಡ ಓ ಸೆಪ್ಟೆಂಬರ್ 2 ಫಿಲ್ಮ್ ಮತ್ತೆ ಒಯ್ದಿರ ಸೆಪ್ಟೆಂಬರ್ 2 ಮಂದ್ ಅವು ಮೇರತ ರಿಚರ್ಡ್ ಕ್ಯಾಸ್ಟೋಲಿ ಅಂದೆ ಬೊಕ್ಕ ಆರು ಮಧ್ಯೆ ಮಧ್ಯೋಡು ಈ KN ಟೈಲರ್ ಆಯ್ ಬೊಕ್ಕ ಒಂತೆ ತುಳು ಪಿಕ್ಚರ್ ಮಲ್ಪೊಡು ಉಂಪಿನ ಉಮೇದು ತೋಜಾಯನಿ ರಿಚರ್ಡ್ ಕ್ಯಾಸ್ಟೋಲಿ ಅವು ಒಂದು ಬಂಗಾರಪೇಟ್ಲರ್ಲ ಅಂದ ಅನ್ನ ಸ್ಮಿತಾ ಲೈಫ್ ಸ್ಟೈಲ್ ಮೇರ್ ಹಾಯ್ ಎಂಚೊಲ್ಲರ್ ಎಂಕಲ್ ಸೌಖ್ಯ ಹಲೋ ಹಲೋ ಸ್ಮಿತಾ ಯಾನ ತೋಂದುಪ್ಪೆ ಇರ್ನ ವಿಡಿಯೋಲ ಮತ್ತೆ ತೋಜಾಗ ಲಿಂಕ್ಲಿಗೆ ಅದ್ನ ಮೀಂದ ಅಟಿಲ್ ನಂದು ಮೂಲ ನೀರ ಮೀಂದ ಅಟಿಲ್ ಮಂತಿ ಬೇಕನ ಬಂದಿದ್ದೆ ಲಿಂಕ್ಲೆಲ್ಲ ಬಲ್ಲೆ ಮೀಂದ ಕಚ್ಚಿ ಬಾವಡು ಅಂಚ ಮೀಂದ ಬರ ಎಡ್ಡ ಡಿಶಸ್ ಮಲ್ಪಿರ ಶೋಕ ಉಂಟು ಇರು ಕೊಚ್ಚಿ ಮಾಮ ಫಿಲ್ಮ್ಸ್ ಓ ಬರ್ಕ ಅನ್ಪಣೊಂದುಲ್ಲೇರು ಬರ್ಕೆ ಅನ್ಪಿನ ಹತ್ತೋಳು ಪಿಕ್ಚರ್ಲ ಬೈದಂಡೆ ಆ್ಯಕ್ಚುಲಿ ಎಂಕಲ್ಲ ಊರ್ದ ಕುದ್ದರ್ ಬರ್ಕೆ ಕುದುಳೆ ಆರು ಬಂಡಿ ಲೆಕ್ಕನೆ ಕುದುಳೆ ದೇವಸ್ಥಾನ ಕೈತಲ್ದ ಮಣ್ಣಗುಡ್ಡ ಬರ್ಕೆ ಅಲ್ಲಿ ಐತ ಪುದ್ದರಡು ಫಿಲ್ಮ್ ಬತ್ತಿತ್ತೇನೆ ಅವೆನ್ನ ಫ್ರೆಂಡ್ ಮಂತೀನಿ ಭರತ್ ಬಂದು ಆರು ಡೈರೆಕ್ಷನ್ ಮಂತೀನಿ ಚೆಂದ ಮೂವಿ ಅವು ಪದ್ಯ ಅನ್ಪಡ ಒಂಜಿ ಪದ್ಯ ಈರಂಜಿ ಬಾರಿ ಇಷ್ಟ ಒಂಜಿ ಪದ್ಯ ಇರ್ತದ ಇಂದು ಬಂಡಾರ ವಿಶ್ವ ಪದ್ಯ ರೇಪಲ ಖುಷಿ ಅಪ್ಪೆ ಮನಸ್ಸು ಅಂದ ಬಯ್ಯಮಲ್ಲಿದ ಪದ್ಯ ಒಂಜಿ ಅಪ್ಪೆ ಮನಸ್ಸು ಬಂಗಾರ ಅಮ್ಮ ತೆನಸು ಸಿಂಗಾರ ಅಣ್ಣನಾಸೆ ತೆರಿಯಾರ ಬದುಕು ನಿಲಿಕೆ ಪೂ ಪಿಂಗಾರ ಅಂಚ ಅಪ್ಪೆ ಅಮ್ಮ ಅಣ್ಣೆ ಇತ್ತಂಡ ಆ ಬದುಕು ಪೂ ಪಿಂಗಾರ ಅತ್ತೆ ಮುಜೆ 4 ಲೈನ್ ಇಡೀ ಬದುಕದ ಒಂಜಿ ಸಾರಾಂಶನೇ ಪಂಡದು ಉಡ್ಪಿ ಅಂಚ ಕಂಚಿಲ್ದ ಬಾಲೆಗೆ ಕುತ್ತರ ಕಂಚಿಲ್ದ ಬಾಲೆ ಕಂಚಿಲ್ದ ಬಾಲೆ ಆ ಕಂಚಿಲ್ದ ಒಂಜಿ ಸೇವೆದ ಬಗ್ಗೆ ಒಂಜಿ ಪಿಕ್ಚರ್ ಮಲ್ತಿರ್ತೀರಿ ಕಂಚಿಲ್ದ ಪರಕೆ ಪಂಡ ದಾದ ಆ ಪರಕೆದ ಒಂಜಿ ಪರಕೆ ಪಾಡ್ಜಿಡ ದಾದ ಅಪ್ಪನು ಪಣಪಿನ ಒಂಜಿ ಫುಲ್ ಸಾರಾಂಶ ಕೊರ್ತಿನ ಚಿತ್ರ ಬಾರಿ ಶೋಕ ಸ್ಮಿತಾ ಲೈಫ್ ಸ್ಟೈಲ್ ಮೇರ್ ಮಸ್ತ್ ಥ್ಯಾಂಕ್ಸ್ ಈ 2 ಜನಕ್ಕಲ ವಿಡಿಯೋ ತೂಪಿನ ಇಕ್ಕನ್ ಪಣಂದಿರ್ಲೇರು ಎಂಜೆ ಹೆಗ್ ಡೆಕೋರೇಷನ್ಸ್ ಬಾಯ್ ಸುನೀತಾ ಸಂದೀಪ್ ಆಲ್ ದಿ ಬೆಸ್ಟ್ ಬಾಯ್ ಫ್ರೆಂಡ್ಸ್ ದಾನೆ ಪುಣ್ಯ ಬುಳ್ಳಿ ತೋಟದ ಪದ್ಯ ಬುಳ್ಳಿ ತೋಟದ ಪದ್ಯ ಒಂಜುಂಡು ದಾನೆ ಪುಣ್ಯ ಒಂದು 6 ಸಂದೀಪ್ ಅಣ್ಣ ಒಂಜಿ ನಾಟಕದ ಜೋಕ್ಸ್ ಪಣ್ಲೆ ಅಂತ ಪಣೊಂದುಲ್ಲೇರು ವಸಂತಿ ಆಮೀನ್ ಮೇರು ನಾಟಕದ ಜೋಕ್ಸ್ ಮನ್ಪನೆಟೆ ಇಂಚ ಮತ್ತ ಅವು ಮೂಲೆಂಕ್ಲಿಗೆ ಆ್ಯಕ್ಚುಲಿ ಬಲ್ಲೆ ತಿಲಿಪಾಲೆ ಅಲ್ಲ ಆದಿತ್ತುಂಡು ದುಬೈಡ್ ಬಲ್ಲೆ ತಿಲಿಪಾಲೆ ಕಾಂಪಿಟೇಷನ್ ನಮ್ಮ ಊರ್ಲೆಂಚ ಅಂಚೆನೆ ಒಂಜಿ 2014 ಆದಿತ್ತುಂಡು ಸೊ ಎಂಕಲ್ಲ ಟೀಮ್ ಐಟ್ ಸೆಕೆಂಡ್ ಪ್ರೈಸ್ ಬತ್ತಿತ್ತುಂಡು ಅಂಚ ಒಂಜಿ ಪಂಡ ಖುಷಿ ಆಗ್ಬಿಡ್ತು ನೆನೆ ಪಾಡಿ ಇರು ಪಂಡಿ ನಂಗೆ ಜೀವನದ ಎಂಕಲು ಒಂದು ಸಿನಿಮಾಗೆ ಸಂಬಂಧಪಟ್ಟ ಒಂದು ಮೇರೆ ಪಂಡಿತ್ತೀರಿ ಅಂಚೆ ಬಗ್ಗೆ ಐತ ಬಗ್ಗೆ ಜಾಸ್ತಿ ಪಂಡ್ರೆ ಹೋಗಿ ಬಟ್ ಮೂಲ ಒಂಜಿ ವರ್ಷ ಎಂಕಲು ಮಂತಿತ್ತು ಬರೀ ತಿಲಿಪಾಲೆ ಬಂದು ಕುವೈಟ್ದ ಬೊಕ್ಕ ಬೇತೆ ಬೇತೆ ಗಲ್ಫ್ ಕಂಟ್ರೀಸ್ ಪೂರ ಮಸ್ತ್ ಟೀಮ್ ಬತ್ತಿತ್ತು ಅಂಚೆ ಎಂಕಲ್ 10-15 ಟೀಮ್ಸ್ ಇತ್ತು ಅಂಚೆ ಎಂಕಲ ಟೀಮಿಗೆ ಒಂದು ಸೆಕೆಂಡ್ ಪ್ರೈಸ್ ಸಿಗಿತ್ತು ನೈಟ್ ಅಂಚೆ ಡೈಲಾಗಿತ್ತೆ ನನ್ನನಾರ ಶೋರ್ ಮನ್ಪುಗ ನಾನು ಹಿಂಗೇನು ಒಂಚೂರು ಆ್ಯಕ್ಟಿಂಗ್ ಇಂದ ಇಂಚಿ ಒಂದು ಕಾಮಿಡಿ ಮನ್ಪಗ ದಾನೆ ಪುಣ್ಯ ಪದ್ಯ ಪಣ್ಣೆ ದಾನೆ ಪಣ್ಣೆ ನಿನ್ನ ಮನಸ್ಸೆಂಕು ತೆರೆಯಂದೆ ಪೋವ ಮನಸ್ಸೆಂಕು ತೆರೆಯಂದೆ ಪೋವ ಆಸೆ ದೀದು ಈ ಕಾಪುವ ಪಿಂಗಾರ ಪೂವ ಕಾಪುವ ಪಿಂಗಾರ ಪೂವ ಬಾರಿ ಬಾರಿ ಪುರದ ಪದ್ಯ ಏನೋ ಫೇವ್ರೆಟ್ ಪದ್ಯ ಆ್ಯಕ್ಚುಲಿ ಅದು
ಇಂಕ ಇತ್ತೆ ಯಾರು ಪಂಡಿನ ಒಂಜಿ ಜೋಕ್ಸ್ ಹತ್ರ ಟ್ರೈ ಮಾಡ್ಪು ಇಂಕ ಪೂ ಮನಸ್ಸು ನೇ ಬರೋದಿಜ್ಜಿ ಅಂಚದು ಪುನಗೆ ಇಂಕಲ ಒಂಜಿ ನಾಟಕದ ಒಂಜಿ ಡೈಲಾಗ್ ಉಂಡು ಅಂಚ ಟ್ರೈ ಮಾಡ್ಪೆ ಬಂದರೆ ಅವು ದಾದ ಬಣ್ಣಗ ಯಾನು ಮಾತು ಸಬ್ಜೆಕ್ಟ್ಲ ಭಾರಿ ಯೂಸ್ ಮಾರಾಯ ಆಂಡ ಒಂಜಿ ಈ ವಿಜ್ಞಾನ ಮಾತ್ರ ಒಂಜಿ ಚೂರಿ ಒಂಚಿ ಪಿರಬೋಲು ಇತ್ತೆ ಐಕ್ ದಾದ ಮಣ್ಣಗೆ ಈ ಒಂಜಿ ಎಕ್ಸಾಮ್ ಈ ಟೀಚರ್ ಒಂಜಿ 10 ಮಾರ್ಕದ ಒಂಜಿ ಕ್ವಶನ್ ಕೊಡ್ತಿರು ಬದನೆ ಬೊಕ್ಕ ಬಾಲ್ದಿದ ಚಿತ್ರ ಬಿಡಿಸಿ ಬಂದು ಬದನೆಗೆ 5 ಮಾರ್ಕ್ ಬಾಲ್ದಿಗೆ 5 ಮಾರ್ಕ್ ಅಂಚದ ಕಡೆಗೆ ಏನು ಮಾತಾ ಕ್ವಶನ್ಗಳ ಆನ್ಸರ್ ಬರೆದು ಕಡೆಗೆ ಈ 2 ಚಿತ್ರ ಮನ್ಪರ ಪೋನಾಗ ಇಂಕ್ ಕೊಡ್ತಾನೆ ನನ್ನ ಟೀಚರ್ ಬರ್ತದೆ ಪೇಪರ್ ಹೋಗ್ಪಿರತ್ತ ಪನ್ನಾಗ ಎಂದಾದ ಬಂತೆ ಅಡೇಗ ಒಂಜಿ ಬಾಲ್ದಿದ ಚಿತ್ರ ಮಂತದ್ದು ತಿತ್ತರು ಬರೆ ಬಾಲ್ದಿದ ಚಿತ್ರ ಮಂತದ್ದು ಅಣ್ಣ ಬದನ ಚಿತ್ರ ಮಂಪನಾಗ ಪೊರ್ತಕ್ಕಂಥದ್ದು ಐದಾದ ಮಂತಿನ ಮನ್ನಾಗ ಬಾಲ್ದಿ ಚಿತ್ರ ಮಂತದ್ದು ತಿರ್ತಡು ಬದನೆಯ ಚಿತ್ರವನ್ನು ಬಾಲ್ದಿಯ ಒಳಗೆ ಹಾಕಿದ್ದೇನೆ ಒಂದು ಟೀಚರ್ ಬರೆದುಕೊಂಡು ಭಾರಿ ಹುಷಾರು ಬಂದು ನೀರು ಮೇನಿ ಭಾರಿ ಹುಷಾರು ಬಂದು ಇಂಡಿ ಎಣ್ಣಿ ಆಂಡ ಟೀಚರ್ ಐದು ಹುಷಾರಲ್ಲಿ ಆರು ಬಂಡೆ ನಿನ್ನ ಆ ಬಾಲ್ಯ ಚಿತ್ರಕ್ಕೆ ಮಾರ್ಕ್ ಕೊಟ್ಟಿದ್ದೇನೆ ಮತ್ತು ಬದನೆಯ ಚಿತ್ರದ ಮಾರ್ಕನ್ನು ಬಾಲ್ಯ ಒಳಗೆ ಹಾಕಿದ್ದೇನೆ ಅದರಿಂದ ತೆಗಿ ಬಂದೆ ನೆನೆ ಬರ್ಪುಜಿ ಬಟ್ ಆರು ಪಂಡಿನ ಥ್ಯಾಂಕ್ಸ್ ಆರೇ ಕೊಚ್ಚಿ ಮಾಮ್ಸ್ ಫಿಲ್ಮ್ ಸ್ಟನ್ನಿಂಗ್ ವಾಯ್ಸ್ ಅಂತ ಪಣೊಂದುಲ್ಲೇರು ಸ್ಮಿತಾ ಲೈಫ್ ಸ್ಟೈಲ್ ಸಿಸ್ಟರ್ ಲಾಯ್ಕ್ ಪಂಡಾರ್ ಪದ್ಯ ಅಂತ ಪಣೊಂದುಲ್ಲೇರು ಥ್ಯಾಂಕ್ ಯು ಇರುವೆರೆಗ್ಲ ಆ್ಯಕ್ಚುಲಿ ಎಂಕ ಲೈವ್ ಎಂಚ ಬರ್ತೀನಿ ಗೊತ್ತುಜಿ ದಾದಾನಿ ಧೈರ್ಯ ತಂದು ಬರ್ತೀನಿ ಚಿಮೇರುಲ್ಲಿರತ್ತ ಅಂತ ಕೋಟಿ ಚೆನ್ನೈದ ಕೂಡ ಒಂದು ಪದ್ಯ ಮಾಡೋಡ ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡದ ಗುಂಡೊಡು ಬಾನ ತೆಲ್ತಂಡು ಮುಗಲು ಮಾಜಿಂಡು ಅಮರು ಬೊಳ್ಳಿಲು ಮೂಡುಂಡು ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡದ ಗುಂಡೊಡು ಬಾನ ತೆಲ್ತಂಡು ಮುಗಲು ಮಾಜಿಂಡು ಅಮರು ಬೊಳ್ಳಿಲು ಮೂಡುಂಡು ಭಾರಿ ಶೋಕ್ ವಂಡರ್ ನಂತೆ ಬೊಕ್ಕದ ಬಂಚು ಬೊಕ್ಕ ಎಂಕಲ ಪನ್ನ ಪಿ ವಿ ಶ್ರೀನಿವಾಸನ ಸೊರಟ ತುಳು ಪದ್ಯದ ಒಂದು ಹಿಂದೆ ಬೇತೆ ಕರೆಕ್ಟ್ ಆರು ಎಸ್ಪಿಲ ಮಸ್ತ್ ಬಂತೆ ಬೇತೆ ಉಂಡು ಎನ್ನ ಪಪ್ಪ ಒಂಜಿ ನಾಟಕದ ಪಪ್ಪ ಒಂಜಿ ಹೈ ಪಿಚ್ಚಿದ ಒಂಜಿ ಸಾಂಗ್ ಉಂಡು ಮಸ್ತ್ ಶೋಕು ನಾಟಕದ ಮಲ್ತಿನ ಪಾಪ ಮಾಜಂದ್ ಬಂದು ಐಟು ದಾದ ಪಂಡ ಎಂಕ್ ಒಂಜಿ ಖುಷಿ ಪಂಡ ಆರು ಇಲ್ಲಡುಪ್ಪು ನಂಚೆ ಪಾತ್ರ ನಂಗೆ ಅವು ಕೇಂದ್ರ 2 ಲೈನ್ ಗೊತ್ತನಾಯ್ತಾ ದಾದ ಪಂಡ ಆ ನಾಟಕದ ಒಂಜಿ ಹೀರೋನ ಅಥವಾ ವಿಲನ ಗೊತ್ತುಜಿ ಒಂಜಿ ಮಸ್ತ್ ಅನ್ಯಾಯ ಮನ್ಪುನ ಒಂಚಿಂದ ಕಡೆಕಾಯಾಗ ಒಂದು ಅಪ್ಪಣೆ ಪಂಡ ಮಂತಿನ ತಪ್ಪು ಗಾತ್ರ ದಾದ ಮಂಜಾಯ ಗಂಜಿ ಮರ್ಲೆ ಅಪ್ಪೆ ಆ ಟೈಪ್ ಸೀನ್ ಐಟ್ ಲಾಸ್ಟ್ ಗಾಯ ಮಂತಿನ ತಪ್ಪು ಪೂರ ಗೊತ್ತಾಪುಂಡು ನಾಟಕದ ಅವು ಲಾಸ್ಟ್ ಅನ್ನೋದು ಸೀನ್ ನಾಯಗ ಆಯ ಮಂತಿನ ತಪ್ಪುದ ಅರಿವಾದಾಯಾಗ ಒಂಜಿ ಆ ಟೈಮ್ ಒಂಜಿ ಬ್ಯಾಕ್ಗ್ರೌಂಡ್ ಒಂಜಿ ಪದ್ಯ ಉಂಡು ಅವು ಯಾನು ಆಗ ಎನ್ನು ಯಾನು ದಾದ ಮತ್ತ ಮಂತದ್ದೇ ಬಂದು ಅಂಚ ಅವು ನಾನು ಟ್ರೈ ಮಂತು ಒಂಜಿ 2 ಲೈನ್ ಚೂರು ಮಲ್ತಿನ ಪಾಪ ನಿನ್ನಾಯೇ ಪಗುಲ ಮಾಜಂದಿ ವಿದಿತ ವಿಚಿತ್ರಾಟ ನಿನ್ನ ಕಣ್ಣಿಗು ತೋಜಂದಿ ಕಣ್ಣೀರ್ದ ಶಾಪಗು ನಿನ್ನ ಈ ಜೀವ ಬಲಿಯಾಡೆ ಬಾಳ್ವೆದ ನಿನ್ನ ಕತೆನೆ ಇನಿತ ದಿನೊಟೆ ಬದಲಾಂಡೆ ಒಂಚ ಬರ್ಪುಂಡು ಬಾರಿ ಶೋಕ ಪದ್ಯ ಬಟ್ ಎಂಕ್ ಗೊತ್ತುಜಿ ಅಂಡೆ ಅವು ದುಂಬದ ನಾಟಕದ ಮತ್ತು ಪದ್ಯ ಎಲ್ಲ ಆಕೆ ಬಾರಿ ಪುರ್ಲಿತ್ತಂಗೆ ಸೊ ಅಂಡ್ ನನ್ನ ಇರೋದೆಲ್ಲ ಕಟ್ಟು ಪಾತಿರ ಪಲ್ಲೆ ದೇವಣಿ ಯಾನೇ ಜಾಸ್ತಿ ಪಾತಿರ ನಂಗೆ ಸಲ ಏಪಲ್ 6 ಪಾತಿರ್ಲಿ ಯಾನೇ ಪಲ್ ತಿಕ್ಕುಜಿ ಪೂರ ಸಬ್ಸ್ಕ್ರೈಬರ್ಗೆ ಥ್ಯಾಂಕ್ಸ್ ಎಂಕಲೆಗೆ ಸಪೋರ್ಟ್ ಮಲ್ತಿನ ಇಕ್ಕಂದು ಪನ್ನೋಡು ಇಂಚೆನೆ ನನ್ನ ದುಂಬುಗ್ಲ ಸಪೋರ್ಟ್ ಮಲ್ತಂದು ಪುಲೆ ಅಂಚೆನೆ ಪೊಸ ವಿಷಯ ಒಂಜಿ ಕೊರ್ಲೆ ಕಾಂಟ್ಯಾಕ್ಟ್
ಕೊರ್ಲೆ ಎಂಕಲಿಗೆ ಪಂಡ ದಾದ ಮಲ್ಪುಡು ಓ ವಿಷಯದ ಬಗ್ಗೆ ವಿಡಿಯೋ ಮಲ್ಪುಡು ಹತ್ತಿರ ಓ ವಿಷಯದ ಬಗ್ಗೆ ನಮ್ಮ ಚಾನಲ್ ತೆರಿಪಾದ ಕೊರಡು ಪಂಪಿನ ಒಂಜಿ ಕಮೆಂಟ್ ಇಡು ಒಂಜಿ ಲೈನ್ ಪಾಡಿ ಎರಡ ನಂಕಲ ಒಂಜಿ ಮಲ್ಪೆರೆ ಪ್ರೋತ್ಸಾಹ ಸಿಕ್ಕೊಂಡು ಅಂಚೆನೆ ಒಂಜಿ ಐಡಿಯಾ ಸಿಕ್ಕೊಂಡು ಇಂಚ ಸ್ಪೆಷಲ್ ಆದ ನಂಗೆ ನಮ್ಮ ತುಳುತ ಬಗ್ಗೆ ನಮ್ಮ ಊರದ ಬಗ್ಗೆ ದಾಯಪಂಡ ಒಂಜಿ ಮಂತ್ನ ಬಂದಂಡ ಮಾತೆಲ್ಲ ತಿರಿಲಕ್ಕಲ್ಲ ನೀವೇ ನಿಂಕ್ ದಾಲ ಗೊತ್ತಿಜ್ಜ ಸತ್ಯ ಎಂಕಲ ದಾಲ ಗೊತ್ತಿಜ್ಜಿ ಅವು ಮಂತೊಂದು ಪುಯ್ಲಕ್ಕ ಯಾರೆಲ್ಲ ತೆರಿಯಂದು ಬೊಕ್ಕ ಪಂಪಿನ ಅಂಚ ಮೂರನೇ ಪಿಲಿಕೊಲ್ಲದ ಬಗ್ಗೆ ಎಂಕೈತ ಐಡಿಯಾ ಇಜ್ಜಂಡ್ ಬೊಕ್ಕ ಆರು ಮಂತಿನ ವಿಡಿಯೋ ಅಂತೂದು ವಿಡಿಯೋ ಬತ್ತಿ ಬಗ ತೂನಾಗ ಅರ್ಥ ಅನ್ ಕೆಲವು ಮತ್ತ ಅಂಚ ಅಂಚನೆ ತುಳುತ ಕೆಲವು ಶಬ್ದಲು ಇಲ್ಲ ಅವೆ ನಮ್ಮ ಪಾತರಂದ ಮದೆಗೆ ಪೋನುಂಡು ಅಂಚಿತಿನ ಒಂಜಿ ಶಬ್ದಲ್ನ ಒಂಜಿ ಪರಿಚಯ ಮಲ್ಪನ ಒಂಜಿ ಪ್ರಯತ್ನ ಉಂಡು ತೂಕ ಎಂಚ ಬರ್ಪುನೊಂದು ತೂಡು ಎಂಚ ಬರ್ಪುನೊಂದು ಥ್ಯಾಂಕ್ಸ್ ನಿಕ್ಲೆ ಮಾತಾಡಿಲ್ಲ ನಾನು ನಿಕ್ಲೆ ಎದುರು ತಿಕ್ಕುಜಿ ಬಟ್ ಗೊತ್ತುಪ್ಪುಂಡು ಮಾತಾಡಲ್ಲ ನಾವು ಮಾತಾಡಲ್ಲ ಪ್ರತಿ ವೇಳೆ ಒರೇ ಕೊರಿ ಇಂಚೆನೆ ಸಪೋರ್ಟ್ ಮಾಡ್ಕೊಂಡು ಆ ವಿಷಯ ಎಲ್ಲ ಈ ಚಾನಲ್ದ ಒಂಜಿ ಶುರು ಮಲ್ಪೆರೆ ನಿಜವಾದ ಒಂಜಿ ಕಾರಣ ಎನ್ನ ಹಸ್ಬೆಂಡ್ ಅಂಚ ಅದು ಅರ್ನ ಒಂಜಿ ಪ್ರೋತ್ಸಾಹ ಪ್ರತಿಯೊಂದು ಹೆಜ್ಜೆಗ್ಲ ಉಂಡು ಅಂಚ ಅದು ಇಡೆ ಮುಟ್ಟ ಬರ್ರೆಗ್ ಒಂಜಿ ಆನಂದ ಸ್ಟಾರ್ಟಿಂಗ್ ಅನಿಸ್ತೆ ಬಕ್ ಇಂಕಲ ಒಂಚೂರು ಎಲ್ಲ ಆಫೀಸ್ ಕೆಲಸದ ಟೈಮ್ ಉಂಡು ಮತ್ತೆ ಅಂತ ಬಂಗ ಉಪ್ಪುನತೆ ಒತ್ತಡಪ್ಪು ಅಂಚೆ ಗೊತ್ತಾಗ ಟೈಮ್ ತಿಕ್ಕೊಂದಿಜ್ಜೆ ನಿಂಗೆ ಬಟ್ ಇತ್ತೆ ಆರೆ ಕಂಪ್ಲೀಟ್ ಅದು ಆರೆ ಮಂತ್ ಉಪ್ಪುನು ಆರೆ ದಾದ ಮಂತೇರು ಬಂದು ಯಾನ್ ತೂಪಿ ನಿಂಗೆ ಗೊತ್ತು ಪೂಜಾರು ದಾದ ಮಂತ ಆ ವಿಷಯದ ಬಗ್ಗೆ ಪಾಡೊಂದಿಲ್ಲೇರು ಬಂದು ಅಂಚೆ ಪ್ರತಿಯೊಂದು ವಿಷಯದ ಬಗ್ಗೆ ನಾನು ಪಾಡಿ ಬಗ್ಗೆ ಗೊತ್ತಾಗ ನಾವು ಇನ್ನು ಈ ವಿಷಯದ ಬಗ್ಗೆ ಪಾಡ್ದಿರೋ ಅಂಚೆ ಇತ್ತೆ ಮಾತ್ರ 100% ಲಾರನೆ ಎನ್ನದ ಹೆಚ್ಚಿ ಇಟ್ಟು ಅಂಚದಲ್ಲಚ್ಚಿ ನಾವು ಸೇರ್ದೆ ಅಂಚ ಮಾತಾಡಲ್ಲ ಸೊಲ್ಮೇಲು ಪಂಡು ಆನ್ಲೈನ್ ಬೈನಕ್ಕೆ ಮಾತಾಡಲ್ಲ ಸೊಲ್ಮೇಲು ಅಂಚ ಕೆಲವರಿಗೆ ಬರ್ರೆ ಆವನಿನಾಗಿಲ್ಲ ಬೊಕ್ಕ ತೂಪೇರು ಪಂತು ಜಾಯಿಂಕುಲು ದೇವಪಂಡ ಎಂಕ್ಲೇ ಗೊತ್ತು ನಮ್ಮ ಎಂಚ ಬೊಕ್ಕ ತೂಪೇರು ನೀನು ಅಂಚ ಅಗಲೆ ತೂವಲೆ ಓಕೆ ಬಟ್ ಎಂಕ್ಲೇ ಗೊತ್ತು ಜಿಂದು ಆ ರೀತಿ ಬರ್ಪುಂಡು ಆನ್ಲೈನ್ ಬಂಡ ಮಸ್ತ್ ಜನ ಉಳ್ಳೇರು ಎಂಕಲೆ ಸಪೋರ್ಟ್ ಮಾಡ್ಕೊಂಡು ಅಗಲೆ ಪೂರಗಲೆಲ್ಲ ಸೊಲ್ಮೇಲು ಮಾತಾಡಲ್ಲ ಸೊಲ್ಮೇಲು ಥ್ಯಾಂಕ್ಸ್ ಮಸ್ತ್ ದೇವರೆಡ್ಡೆ ಮಂಪಡ ಅವರು ಮಾತಾಡಲ್ಲ ಜೈ ತುಳುನಾಡು ಇಡೀ ಮುಗಿಪುವನ ಮಾತಾಡಲಿ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಸೋ ಮಚ್.